ఫస్ట్ పెద్దగా ఉంది పోయారు ముచ్చారు అంది మూలబారి మూలబారి ಹಾಯ್ అని ಬಾರಿ ಬೇಗ ಬರ್ತಾರೆ ರಂಜುಗೋಪ ಹಾಯ್ ಸಿಸ್ ಹಾಯ್ ಅನ್ಸಬ್ಸ್ಕ್ರೈಬ್ ಮಂದಿನತ ಅನ್ಸಬ್ಸ್ಕ್ರೈಬ್ ಲೈಕ್ ಡನ್ ರಂಜು ಕೊಡ್ತಿಜಿ ರಂಜು ಕೊಡ್ತಿಜ ಅದ ಈ ಅನ್ಸಬ್ಸ್ಕ್ರೈಬ್ ಮಂದಿನದ ಸಬ್ಸ್ಕ್ರೈಬ್ ಮಂದಿನ ಪಿರದ್ ಗೆತ್ತೀನಿ ಅಲ್ಲ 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 ಲೈಕ್ ಕೊಡ್ತೀನಿ ತುಲ ಹನಿ ಕೊಡ್ತೀನ ಮಾತ್ರ ಲೈಕ್ ಉಂಡು ರಂಜು ಕೊಡ್ತೀನಿ ಲೈಕ್ ಹೆಜ್ಜು ಸಬ್ಸ್ಕ್ರೈಬ್ ಅನ್ಸಬ್ಸ್ಕ್ರೈಬ್ ಅಂತದ್ದು ನೆನಪಿಜ್ಜ ಅಂದ್ರೆ ಬೋತ ఇంకా ఇట్లా లీస్టుడు ಗೊತ್ತಾಗ್ಬಿಡು ಮಾರಯ್ಯ ಐಟು ತಿತ್ತು ಮಿತ್ ಲೀಸ್ಟ್ ವರ್ಕ್ ಗೊತ್ತನ ನಮ್ಮ ಯೂಟ್ಯೂಬ್ ಫೋನಾಗ ಐಟು ಮೋರ್ ಆಪ್ಷನ್ ಬರ್ಪುಂಡು ಐಟು ಹನಿ ಉಂಡು ಪಾಪ ಸಬ್ಸ್ಕ್ರೈಬ್ ಅಂದರೆ ಹೆಂಗೆ ಗೊತ್ತಾಗ ಬೊಕ್ಕ ಐಜ್ಜಿ ಏರು ದಯಾನಂದ್ ಕೊಡ್ತೀನಿ ಅಜ್ಜಿ ಇಚ್ಚಿ ಎಂದಪ್ಪ ನಚ್ಚಿ ಲೀಸ್ಟ್ ಓಡ್ದು ಸ್ಕ್ರೀನ್ ಶಾಟ್ ದತ್ತು ಕಡಬ್ರು ಅನ್ನಿಕ್ಕೆ ಇದು ಅದು ಅಮ್ಮ ಇದಾದ್ರೆ ಅಮ್ಮ ಓಲ್ಲ ಮಾರ ಅನಿ ಅಮ್ಮ ಇದು ಕ್ಯಾಂಗ್ ಕಡಪುರ ಅವನ್ನೇ ತೋಜೋಜದಾಯಕ್ ಬಂದು 2 ಜನ ಲೆಸ್ ಆಯರು ದಾಯಗೊಂದು ಗೊತ್ತಿಜ್ಜ ಯಾನಲ್ಲಿ ಏನಂಚೆ ಇನ್ನೆ 2 ಅಂದು 2 ಜನ ಲೆಸ್ ಆತೀರಿಯ 27 ಇತ್ತೇರಿ 25 ಆತನು 2 ಫೋನು ಊಲೊಂದು ಏನು ಹೊಂಗವ ತೋಮನು ಏನು ಪೋಯ್ನಿಂದ ಗೊತ್ತಿಜ್ಜಿ ಯಾನು ಗೊತ್ತಾಂಡ ನನಗೆ ಸಬ್ಸ್ಕ್ರೈಬ್ ಯಾನ್ ನಾನು ಮನ್ಪ ಏರ ಅದು ಲೆಸ್ ಆಯ್ನ ದಾದದು ಗೊತ್ತಾ ಒಂದಿಜ್ಜಿ ತನ್ನದಿಗೆ ಲೆಸ್ ಆಪಣ ಇರೇ ಬುಗ್ಯಾರ್ಪುಣ ಉಗ್ಯಾತ್ತೆ ತನ್ನಾತಿಗೆ ಉರಿ ಉರಿ ಅವತ್ತು ನೆತ್ತಿಗೆ ಎಣ್ಣೆದಿಲೆ ತಾರದನ್ನ ಪಡುಜಾರ ಅವೇ ನೆತ್ತಿಗೆ ಎಣ್ಣೆದಿ ಓಡು ತಂಬ ಶೋಭಾ ಹಾಯ್ ಅಂದು ತಾರದನ್ನ ನಟೆ ನಟೆ ಪಾಡಿ ಶೋಭಾ ಲೈಕ್ ಕೊರು ಸಬ್ಸ್ಕ್ರೈಬ್ ಮಲ್ಪಡೆ ಇಂಕು ನೋಟಿಫಿಕೇಶನ್ ಬರ್ತದೆ ಅಂದ ಅಂಚತ್ಯ ದಾದ ಗೊತ್ತಿನ ಎಣ್ಣೆ ಪಕ್ಕ ಎಂಚಲ್ಲಿ ಎಸ್ಸೈನಿ 2 ಇಚ್ಚಿ ಓ ಇತ್ತೆ ಎಕಡು ಬಯ್ಯಾನಗ 2 ಪ್ಲಸ್ ಯೋ ದಾದಂದು ಗೊತ್ತಂಜೇರು ದಾದ ನವೀರೆ ಕನ್ನೂರಿ ಕಜಿಪು ತುರೆಲ್ಲ ತಗೊರ್ಸಲ್ಲ ಇಲ್ಲ ತರಕಾರಿ
ತರಕಾರಿ ರಂಜು ತುಯ್ಯಾನು ಮೆಸೇಜ್ ಬಂದಿದ್ಯಾನು ಓ ಮಮ್ಮಿ ಪೋ ಮಾರಯ್ಯ ಯಾಪಲ ಆಟಿಗರ ಅಮ್ಮಸಾಗರ ಬರ್ತದೆ ಮಾಮಿ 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 ಬಂದು ಕಲ್ಪ ಇತ್ತೆ ಅಪ್ಪಗನೇನೆ ಪಾಪು ಜೈದು ಇತ್ತೆ ಬರ್ತೀನಿ ಈ ಹೋಲಿತಾ ಅಲ್ಲ ರಂಜು ಲಂಬಿ ಒಂಜಿ ಎಡಿಟರ್ ಮೇಲೆ ಒಂಜಿ ಎಡಿಟರ್ ತುಲ ಇಂಟಿ ಹೋವೆಲ್ಲ ಮಾಯ ಮನ್ಪುಡ್ಚವ ಮಾಯ ಏನಾರು ಮಾಯ ಮನ್ಪು ಇನ್ನ ಮನಸ್ಸು ಅಂಡಕ್ಕ ಇಜ್ಜೆ ಮನಸ್ಸು ಮನ್ಪುಜ ಯಾನ ಒಂಜಿ ಪಂಡತ ದಿನಲ ಪರ್ಪೆ ಬಂಡದು ಅವೇನು ಪರಿಯ ಇನ್ನು ಬೇಗ ಪರಿಯ ಗಡಿಗೆ ಲಕ್ಕುಲ ಬುಡ್ಚಿ ಬಂಡದು ಬೇಗ ಪರಿಯ ಹಾಯ್ ವನಿತಾ ರಂಜುನಾಡ ಮನಸ್ಸು ಬಿನ್ನೇರಾ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗ್ಯಾಸ್ಟ್ರಿಕ್ ತುರೆ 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 ಎಲ್ಲ ತಗೋಸಲ ಇಲ್ಲ ತುರೆ ಮತ್ತು ತೊಗರಿಸಲಾಯಿ ಕಜಿಬಿಗೆ నాకు ದಾದ ಕಜಿಬ್ ಬಂದು ಆಯ್ತು ತುರೆ ಎಲ್ಲ ತಗೋಸಲ ಇಲ್ಲ ಬರ್ತೀನಿ ಅಂಜು ಈರು ಪರ್ಪರ ಓ ಮಾರಯ್ಯ ಅವತ್ತು ಜೀನಿ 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 ಸ್ಲಿಮ್ ಉಂಡಾತ ಅವಿಗೆ ತನ್ಮೆ ನೈಟ್ ಒನಸಿಜ್ಜು ಜಯಪುರ್ತು ಒನಸು ಅವ ಯಾಕರ ಆದಿಪ್ಪು ಏನೋ రెండు ಲೆಸ್ ಬಂದಿನಿಂದ ಅಲ್ಲ ತೂಲ ರಂಜು ಈ ಲೆಸ್ ಅದೇ ಈಜು ಅಂತ ಕಮ್ಮಿಂದ ಅಂಡಿಂದ ಒಯ್ತಿಲಕ ಬಂಜಿ ಅಂದು ಅವ ಅಂಚನೆ ಮೇಂಟೈನ್ ಮಂತದಿಲ್ಲದ ಯಪ್ಪ ಬೋಪಿನಿಗೆ ಆ ರೋಡಿಗೆ ಬೊಂಬೈಗ ಗೊತ್ತಿಜ್ಜಪ್ಪ ಅರ್ನ ಇಲ್ಲು ಸೇಲ್ ಅವನಿಜ್ಜು ನಿಕ್ಕ ಬೋಡ ಅರ್ನ ಇಲ್ಲು ಸೇಲ್ ಉಂಡಿಯಾ ಅಂದಿ ಇತರ ಪಲ್ಲೆ ಮಾರ್ರೆ ಮೂಲೆ ಎಂಕಲ್ ಅಲ್ಪನೆ ಆಯ್ ಶೋಭಾ ಆಯ್ ಅರ್ನ ಇಲ್ಲು ಸೇಲ್ ಉಂಡು ಫ್ಲಾಟ್ ಸೇಲ್ ಮಂತದ್ದು ಬುಕ್ಕಾರು ಬಾಂಬೆ ಪೋಪೆ ಅರ್ನ ಮಗಳ ನಡೆ ಸೊಪ್ಪುಗೆ ಬರ್ಚಿ ಬೆಂಕ್ ಇದೆ ತನಯ ರಂಜದಾದೆಯ ಗೋಲ್ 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 ಆತ ಒಲ್ತು ಬರ್ಪುನಿಯ ಗೋಲ್ ಇಚ್ಚಿ ನೆಟ್ಟು ಎನ್ನ ಚೆನ್ನಡ್ಡು ಅವೇರು ಕೊರ್ಪುನು ರಿಲ್ಯಾಕ್ಸ್ ಒಳ್ಳೆ ಮಾಮಿ ಬಂದಿನೇ ಪೋಯೆ ಆಯ್ತು ಇಷ್ಟು ಹೊರ ಬರ್ತಾರೆ ಮಾಮಿಲಿ ಎತ್ತು ಪೋಪೆ ಜುಪಿಟರಾ ಓಲ್ರು ಜುಪಿಟರ್ ಗಾಡಿಯಾ ಜುಪಿಟರ್ ಗಾಡಿಯಾ ರಂಜನ ಮನಸ್ಸಾಂಡ ಎಂಗ್ಳು ಜಪ್ಪನ ಕೊಂಜಿ ಗಂಟೆ రెండు ಮಂಜಾರ ಪ್ಲೇಟ್ ಮೊಬೈಲ್ ದೂದು ಜಪ್ಪು ಫ್ಲಾಟ್ ಪ್ರೈಸ್ 35 lakhs ಬೋಡಾ ರೆಂಟ್ ಕೊರ್ಪೇರು ಅಲ್ಲ ಎಲ್ಲ ಕಂತೀನಿ ಏರು ಎನ್ನ ಮರ್ಮಯ ಮರ್ಮಯ ಬರ್ತೀವಿ ಎಲ್ಲ ಬರ್ತೀರಿ ಅಲ್ಲ ಬೇಕು ಮೊಕ್ಕಲೆ ಮಾತಂದು ಹೋಗ್ತೀಯಾ ಪೆಂಗ್ವಿನ್ ಪುರ ಏ ಶೋಭಾ ನಿಕ್ಕ ಬರ್ಪುಣ ಪೆಂಗ್ವಿನ್ ಜುಪಿಟರ್ ಪ್ಲಾಂಟ್ ಮಾರ್ರೆ ಬುಧ ಗ್ರಹ ಆಯ್ ಪೆಂಗ್ವಿನ್ ಲ ಕಂತೆ ಶೋಭಾ ಮಂಗೆ ಕನ ಶೋಭಾ ಈ ಮಂಗೆ ಕನ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಾಡಿ ಕಾಕೋದಿಲ್ಲ ಇನಿ ಎನ್ನ ಎಲ್ಲ ಪಾತಿರು ಜೀರ್ ಬಾಯ್ ದೇವರ ರಂಜು ಶೋಭಡ ಪಾತಿರು ಜನ ವನಿತಾ ಪಾತಿರು ಜನ ಕೋಪನ ಶೋಭಡ ವನಿತಾ ಶೋಭಾ ಒಂದಸ್ತಾಂಡೆಯ ಸೊಪ್ಪ ಕಜಿಪು ಬಕ ಎಕಡೊಂಜಿ ಸಾಟ್ ವೀಡ್ಯ ಬಾರ್ದ ಬಾಲ ಎನ್ನ ಗುಂಡಲ ಚಿನ್ನಿ ಅಗಲ ಬಂಡದ್ದು ಏನು ಲೈಕ್ ಕೊರಿಯ ಏರ್ಬೋರ್ಡ್ ಶೋಭಾ ಕೋಟ್ಯನ್ ಈರೇನ್ ಚೋಲ್ಲರ್ ಗಡಿ ಗಡಿ ಬಾತೀರಿ
వాళ్ళు బొక్క పనోడు నీకు పాతేరిన ఉంతలే మార కిరికిరి అప్పుడు ఉంది వాళ్ళ పాతేరు జరిగే మాతలు ఎత్తులెత్త పాతేర్లేదు ಶೋಭಾ ಚಾಬರೇನಾ ಶೋಭಾ ದಾದ ಕಜಿಬು ಶೋಭಾ ದೂರ ಬಂದಿತ್ತ ಈಗ ನನ್ನ ಹತ್ರ 500 ಉಂಟು ಅದು ಅಂಗಡಿಗೆ ಹೋಗಿ 2 ತೆಂಗಿನಕಾಯಿ ಬಾಳೆಹಣ್ಣು ಮತ್ತೆ ಕರ್ಪೂರ ಊದುಬತ್ತಿ ಬತ್ತಿ ದೇವಸ್ಥಾನಕ್ಕೆ ಹೋಗಿ ಹಣ್ಣುಕಾಯಿ ಮಾಡಿ ಬಾ ದೇವರು ಒಳ್ಳೇದು ಮಾಡ್ತಾರೆ 500 ರೂಪಾಯಿ ಉಂಟು ಗೇಡ ಆತ ಯಾ ಬಣ್ಣ ಸರಿ ಆತ ದೇವಸ್ಥಾನ ದನ್ನಕಾಯಿ ಮಂತಂಬಲ್ಲ ಸೊಬಗಟ್ಟೆ ನೀರಕ್ಕ ಸೊಬಾ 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 ಓ ಸೊಬಾ ಕೋಪಯಲ್ಲಿ ಸೋಬಾ ಸೋಬನ ಮನಸ್ಸು ಅಡ ದರ್ಬ ಶೋಭನ ಮನಸ್ಸಂಡ పాతలే మారే శోభడా శోభ గారు ఎడ్డగా ఈ పాత సబ్స్క్రైబర్ క్యాన్సల్ అప్పుడు అది ಜಾತಿಸಿ ಅಲ್ಲ ರಂಜಿಕೆಂಡೆ ಉಂತಿ ನೀ ಯಾರು ಬರ್ಬೇರಿ ನಪ್ಪದಾರ ದೀಪ ಬರ್ವೆ ನನ್ನ ಸಾತಿಜಿಗೆ ಶೋಭನ ಪೋಯಿರಕ್ಕ ಮಾತ ಹೊರಗಾರ ಪೆರುಗೋ ಪೇರು ನನ್ನ ಕಟ್ಟಪಾಡು ಮಾರ್ರೆ ಮಾತೇರಿಲ್ಲ ನರಮನೆ ಇಂತ ಜವಂಡ ಅರ್ಥಜ್ಜ ಚಿನ್ನ ಗುಂಡನ ಅನ್ನಿಯಾರಲ್ಲ ಆಸ್ಪತ್ರೆ ಎಲ್ಲ ಬರ್ತೀನಿ ಮೆಡಿಕಲ್ ಅವು ಅಲ್ಪ ದಿಕ್ಕುನಿಯಾ ಯಾಂತ ಉಪ ಮಾರೆ ಬೇತಕ್ಲೆ ಪೋನಾಗ ದಿಕ್ಕು ಜಬ್ರ ಎಂಕ್ ತೋಜಪನ್ ರಿಯಲ್ ಅದು 2 ಜನ ತೋಚ್ಪಂದಿರ್ಲೇರು ಅಂಡ 8 ಜನ ಹೈಡ್ಲೇರು ಬಂಡದ ಹೆಂಗೆ ಗೊತ್ತಿಜ್ಜಿ ಮಾತ್ರ 8 ಜನ ಉಳ್ಳೇರು ಯಾರು ಒಂಜಿ ಹೆಲ್ಪ್ ಕೇಂದಿನ ಮಾರೆ ಒಂಜಿ ಇನ್ಸ್ಟಾಲ್ ಬತ್ತ ಒಂಜಿ ದಾಲೆಜ್ಜಿ ಮನ್ಪುಜ್ಜಿ ಪುರ ದಾಲೆಜ್ಜಿ ಅಲ್ಲ ವನಿತಲ್ಲ ಪೆಂಗ್ವಿನ್ ಬತ್ತಾತಿ ನೀವು ವಶೀಕರಣ ಮಾಡಬೇಕು ಹಾಗೆ ಎಲ್ಲರೂ ಬರ್ತಾರೆ ನಾನು ಆವತ್ತು ಎಲ್ಲ 18,000 20,000 ಜನ ಇದ್ರಲ್ಲ ಆಗ ನಾನು ಅವರಿಗೆ ವಶೀಕರಣ ಮಾಡಲಿಲ್ಲ ಅದು ಯಾಕೆ ಈಗ ಎಲ್ಲ ಹೋಗಿದವರು ಯಾಕೆಂದರೆ ಹೇಳ್ಬೇಕಾ ನಂದು ಸ್ಟ್ರೈಕ್ ಆಗಿದೆ ಪಾಪಿ ಸ್ಟ್ರೈಕ್ ಆಗಿದೆ ನಾನು ಒಂದು ಅಧಿಕ ಪ್ರಸಂಗ ಮಾಡಿದ ಯಾನ್ వీడియో చూసారు పనిపతా నిన్న ఛానల్ ఉండ అందుకే అండి యూట్యూబ్ దాల పనిపు చేయి గుంజవే పరియారా పడతాండి దాదే ఒంటెడుకులు ಒಂದು ಬರ್ತಾರಾ ಅನ್ನ ಸಾಂಡ್ 2 ತೋಜ ಒಂದುಂಡ ಈತ ಜನಲ್ 2 ತೋಜ ಒಂದುಂಡು ಇಂಕ್ ರಂಜು ಯೂಟ್ಯೂಬ್ ಉಂಡಾ ಪನು ಯೂಟ್ಯೂಬ್ ಉಂಡಾ ಅಂಚನೆ ಎನ್ನ ಚಾನಲ್ ಕಮೆಂಟ್ ಮಾಡತಾ ಹೆಂಗೆ ಎಂಚ ಗೊತ್ತಾಗುಂಡು ಎನ್ನ ಒವ್ವಾಂಡ ಚಾನಲ್ ವೀಡಿಯೋಗೆ ಬೋದು ಒಂಜಿ ಕಮೆಂಟ್ ಪಾಡು ಯಾ ನಾವೇನು ಕಮೆಂಟ್ ಮಾಡ್ದಕ್ಕ ಅವೇಕೆ ಕಮೆಂಟ್ ಪಾಡ್ನಕ್ಕೆ ಬೋದು ಚಾನಲ್ ಪೊಪ್ಪೆ ತೂಪೆ ಯಾನ್ ಸ್ಯಾಟರ್ಡೇ ಬ್ಯಾಂಗ್ಳೂರು ಮಂಡೇ ನೈಟ್ ಇರಬೇಕು ದಾಯಿಗೆ ಒಂಟೆ ಮಸ್ತುಂಡು ಒಂಜಿ ಬಣ್ಣ ಪತ ಬಲ್ಲವೇ ರಂಜು ಹೆಂಗೆ ಕಮೆಂಟ್ ಬಂತು ಮಾರಾಯ ಚಾನಲ್ಗೆ ತೂಪ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪ ಒಂಟೆ ಒಂಜಿ ಕಲ್ಲೆ ಒಂಜಿ ಒಂಟೆ ಬೋಡು ಈಗ ಅಂಚಿ ಪಾಯರ ಗ್ರಿಷರ್ ಮತ್ತೆ ಪಾಯರ ಕಾಸಿಯದೆ ಕಮೆಂಟ್ ಪಾಡ್ದೇನಿ ಎಣ್ಣೆಗೆ ಪಾಡ್ದನ ಕಮೆಂಟ್ ಇಂಕ ಒಂಜಿ ಕಮೆಂಟ್ ಬತ್ತನ ತಾಯಿ ಪಾಡ್ನು ಹಿಂಗೆ ಕಮೆಂಟ್ ಬತ್ತನ ಗೊತ್ತಾಗ್ನು ನೋಟಿಫಿಕೇಶನ್ ಹಾಕ್ನಿ ಇಂಕು ವನಿತಾ ಗುಡ್ ನೈಟ್ ಆ ಜನ ಬರ್ಪುಂಜಿ ಜಪ್ಪನ ರಾಗಿ ದಾದ ಗುಡ್ ನೈಟ್ ಜಿಪ್ಪುನಿಗೆ ಇರ್ಬೋದು
ಬೇಗ ಲಕ್ಕೊಡಿ ದಾನೆ ಕೋಡೆ ಬರ ಸುದ್ದಿ ಇಜ್ಜಾರೀರು ಪ್ರಕಾಶರ್ ಬತ್ಕೇಂದು ಬೇರು ಉಂತಲೆ ಬತ್ತೆ ಉಂತಲೆ ಬತ್ತೆ ಚೂರು ಉಂತಲೆ ಬತ್ತೆ ಇತ್ತೆ ಪಾಡ್ದೆ ತುಲೆ ಓಕೆ ಓಕೆ ಪಾಡ್ದೆ ನಿಕ್ಕು ಚಾನಲ್ಗೆ ಹೋದು ಸಬ್ಸ್ಕ್ರೈಬ್ ಮಂತದು ಆಲ್ ಓದ್ತದು ಕಮೆಂಟ್ ಮಾಡುವೆ ಓಕೆನಾ ದಿನೆಲ್ಲ ವೀಡಿಯೋ ತುಪ್ಪೇನು ಏರ್ ತುಜಿನೆಲ್ಲ ಎನ್ನೊಂಜಿ ವೀಡಿಯೋ ತುನಾಗ ಕಮೆಂಟ್ ಬರ್ಬೋದು ಓಕೆನಾ ಯಾನು ಬೆನ್ನಗ ರೇಟ್ ಆಪುಲಿ ಇರಾಕ್ ಬಾರ್ಡರ್ ಹೋದಾರ ಇರಾಕ್ಗ ಅಂಚ ರೇಟಾ ರಂಜು ಏತು ಜನ ಆತೀರು ಸಬ್ಸ್ಕ್ರೈಬರ್ ಏತು ಜನ ಐವತ್ತು ಸಾವಿರ 1,00,000 ಮುಟ್ಟ ಮಂಡೆ ಚಾತು ಮತ್ತು ಮನ್ಪಂದೆ ಕುಲ್ಲಲ್ಲಿ ನೆಮ್ಮದಿ ಕಾಲೇಜ್ ಮಾತಾದ ಕುಲ್ಲ ನಾಡದು ಅಡ್ಡ ನನ್ನ ಒಂಜಿ ಒಂಟ ದಿನ ಲೇಟು ಇನಿ ರಜೆ ಓ ಇನಿ ಗುರುವಾರ ಅದ ಇನ್ನ ರಜೆನಾ ಅಣ್ಣನ ಬಿಸಿ ಮಾರ್ರೆ ವನಿತಾ ದಾದ ಸ್ಪೆಷಲ್ ಲೈಕ್ ಕೊರ್ಲೆ ಮಾರ್ರೆ ಪೊಕ್ಕ ನೋಟಿಫಿಕೇಶನ್ ಬೈಜ್ಜಿ ರಂಜು ಹೆಂಗ್ ಕಮೆಂಟ್ ಮನ್ಪುಲ ನಿನ್ನ ಶೋಭನ ಬರ್ತನೆ ಕಡೆ ಮೀನ್ ವನಿತಾ ದಾದುಂಡು ತಿನ್ನರೆ ಇದಾಯೆ ಕಮೆಂಟ್ಸ್ ರೀಡ್ ಮಲ್ಪುಜಾರು ಅಲ್ಲ ಮಂತೆ ಹೆಂಗ್ ಬರ್ತೀನಿ ಈತಿಗೆ ದಾದ ಬಕ ಉಂಡು ಬಂಡ ಗೆಬು ಎಡ್ಡನ್ ಇಚ್ಚೆ ಅಂತೂ ಅವನಿದ್ದ ಓದಿಯ ಹೆಂಗೆ ಬೈಜದಾದನ ಕಮೆಂಟ್ಸ್ ಮಲ್ಪೆರೆ ಆಪುಜಿ ಪ್ರಾಬ್ಲಮ್ ಗೊತ್ತಿಜ್ಜಿಯ ಮಾತೆ ಟೆನ್ಷನ್ ಉಂಡ ಹೆಂಗೆ ಮೊದಲು ಶೋಭ ಮನ್ಪೋಲು ಸಬ್ಸ್ಕ್ರೈಬ್ ಮಂತದ್ದು ಆಲ್ ಕೊರ್ಲ ಮಾರಯ ಹಾಂ ಕಮೆಂಟ್ಸ್ ಮಲ್ಪೆರೆ ಆಪುಜಿ ಪೊಂಜೋ ಪಂಡ ಸುಲಭ ಮವೆಂಚ ಆಪುಜಿ ಕೇಂಡ ಉಂಡು ಅವರ ತೂಲೆಗೆ ದಾದ ಬಂಡ ಮಾತ ಚಾನಲ್ ಅಂಚೆನೇನಾ ಕೆಲವು ಚಾನಲ್ ಏನ ಪೂರ ಶಾರ್ಟ್ಸ್ ಅಂಚೆನೇನಾ ವನಿತನ ಬರ್ಬೋದು ವನಿತನ ಸಬ್ಸ್ಕ್ರೈಬ್ ಮಂತದೀನಿ ಸಬ್ಸ್ಕ್ರೈಬ್ ಆಲ್ ನೋಟಿಫಿಕೇಶನ್ ಆನ್ ಅಂದು ಬುಕ್ಕದಾನಂಚ ಹೌದ ಬುಕ್ಕಂಚ ಬರ್ತೀನಿಯಾ ಊದು ಬತ್ತಿ ದತ್ತ ವಿರೆ ಕಣ್ಣು ನೀರು ಬರ್ತದೆ ನಾವು ಈಟಾತ ನೀರೇ ಹಾಂ ಇರೆ ಈಟಾತ ನಂಚ ಅಂದು ಮೇ ವೆಚ್ಚಾಪುನದು ಈಟು ನಂಚಾತ ನೀರೇ ಮಸ್ತ್ ಸಂಪುದಾದ ನಮ್ಮ ಜೀರಿಗೆ ಕಷಾಯ ಅಂತ ಬರಲಿ ಅಂದೆ ಆ ಪವರ್ದ ಕನ್ನದ ರುಚಿ ಕಜ್ಜರ ಅಂದೆ ಹಾಂ ಅವ್ರ ಆತ ಚೆಪ್ಪುನ ಪಾಡಿ ಎರಡು ಸರಿಯಾದ ಅಕ್ಕ ದಾದ ಪ್ರಾಬ್ಲಮ್ ಕಮೆಂಟ್ ಮಲ್ಪರ ಆಪುಜಿ ಗೊತ್ತಿಜ್ಜಿ ರಂಜು ಈ ತೂಲ ದಾದ ಪ್ರಾಬ್ಲಮ್ ಉಂಟು ಪೂರ ಚಾನಲ್ ಅಂಚೆನೇನಾ ಯೂಟ್ಯೂಬ್ದ ಯಾನ್ ಎಂಕಲ್ಲ ಇಲ್ಲದ ತೂಪೆ ಮಾರೆ ಸರಿ ಉಂಡು ಚಾನಲ್ ಹೌದೇನಂಚ ಕೆಲರಿದೆ ಕಮೆಂಟ್ಸ್ ತೋಜ್ಜಿ
ಅವರು ಶಾರ್ಟ್ ವಿಡಿಯೋಗೆ ಕಮೆಂಟ್ಸ್ ಆಫ್ ಮಾಡಿದ್ದಾರೆ. ಇಲ್ಲ, ನಾನು ಅದೆಲ್ಲ ಮಾಡೋದಿಲ್ಲ, ನನಗೆ ಅದು ಗೊತ್ತಿಲ್ಲ. ಶಾರ್ಟ್ಸ್ ವಿಡಿಯೋ ಮಾಡ್ತೇನೆ, ಯೂಟ್ಯೂಬಲ್ಲಿ ಅಪ್ಲೋಡ್ ಮಾಡ್ತೇನೆ, ಬ್ಯಾಕ್ ಬರ್ತೇನೆ, ವೈಟಿ ಸ್ಟುಡಿಯೋದಲ್ಲಿ ಬರ್ತೇನೆ, ಓಪನ್ ಮಾಡ್ತೇನೆ, ಅಲ್ಲಿ ಅಂತ ಬರಿತೇನೆ, ಇದು ಮಾಡ್ತೇನೆ. ಕಿಡ್ಸ್ ಅಲ್ಲ ನಂದು, ಕಿಡ್ಸ್ ಆಫ್ ಉಂಟು, ಅದು ಆಗೋದಿಲ್ಲ. ಮತ್ತು ಬರ್ತೇನೆ, ಟ್ಯಾಗ್ ಮಾಡ್ತೇನೆ, ಮಾಡಿ ಓಕೆ ಮಾಡ್ತೇನೆ. ನೋ ಯು ಟರ್ನ್ ಆಫ್ ಕಮೆಂಟ್ಸ್. ಎಂಚ ಲಾಂಗ್ ವಿಡಿಯೋಗೆ ಕಮೆಂಟ್ ಮಾಡ್ಬೋದು, ಅದು ಹೇಗೆ? ಇವಳು ಶೋಭಾ ಆವಾಗ ಮಾಡಿದ್ಲು ನನಗೆ, ಅವು ಎಂಚನ್ ಮಲ್ಪನಿ ಅರಿಟು ಆಫ್ ಇಚ್ಚಿ ಆನ್ ಎಂಡು ಪೂರ ಕಮೆಂಟ್ಸ್ ಹೋದ ಹಿಂಗಾಯ್ತು. ಪ್ಯಾನ್ ಪೋಯಿಡ ಪೂರ ಒವ್ವು ಪೂಪುಡು ಮಾರಯ್ಯ. ಆಯಡ ಕೊರ್ಕ ಬಂದಾಗ ಮೊಬೈಲ್ ಮುಟ್ಟನ್ನೇ ಪೂಪುಜಿ ಬೆಚ್ಚಾಪ್ ನಿಂಗೆ. ಒಂಜೊಂಜಿ ಶಾರ್ಟ್ಸ್ ಕಮೆಂಟ್ಸ್ ಪೋಪುಜಿ ಬಾಕಿದಿಕ್ಕೆ ಪೋಪುಡದ ಎನ್ನ ಬರ್ಪುಡದ ಎಂಕ್ ಒಂದಿತನ ಬರ್ಪುಡು ಪೂರ ಕಮೆಂಟ್ಸ್ಲ ಬರ್ಪುಡು. ಯಾನು ಆಫ್ ಮನ್ಪುನ ಏರಿಗ್ಲ ಬರ್ಪುಜಿ ಎಂಕ ಇಟ್ಟು ಕಮೆಂಟ್ಸ್ ಎತ್ತು ಬೈದಿಲ್ಲ. ಶೋಭನ ಮಲ್ಲ ವನಿತನ ಬೈದಿಲ್ಲ, ಯಾಕಂದ್ರೆ ಶೋಭನ ಬೈದಿಲ್ಲ. ಹಾಯ್ ಶರತ್, ಹಾಯ್ ಅಕ್ಕ, ಎಂಚಲ್ಲರ್ ಶರತ್ ಮನಸ್ಸಾಂಡ ಎಂದ ಕರಿ ಕರಿ ಎಂದರ ಹನಿ ಪೋಯರ ಅಂದು ಮನಸ್ಸಿಗೆ ದಾದುಂಡು. ತುರೆಲ್ಲ ತಗೊರ್ಸಲ್ಲ ಇಲ್ಲ ಬೊಕ್ಕ ಖಾರ ಹಪ್ಪಳ ಆಂಡೆ ಚಾರ್ಜಾಂಡ ಸೂಪರ್ ಅಕ್ಕ. ಇದು ಎಂಚೋಲ್ಲರು ದಯಾನ್ ಸೌಖ್ಯ ಉಲ್ಲ ಇಂಚುಲ್ಲ ನಾನು ಎಂಚ ಎಲ್ಲ ಗೊತ್ತಿದ್ದೆ ಎಂಚ ಬಂಡದು ಇತ್ತ ಇಂಚುಲ್ಲ ಹಾಕ್ಲಿ ಕರೆಕ್ಟ್ ಮೇಂಟೆನೆನ್ಸ್ ಮಂತ್ರ ಹೋಗ್ಕೊಂಡು ದಪ್ಪ ಮನ್ಪುಲೆ. ಈಗ ನಾನು ಎಲ್ಲೆರು ದಿಂಚಿ ಇರೇ ಅಂಚ ಬಡ ಹಾಪುನಾಡ ಒಂದು 7 ಗಂಟೆ ಅನ್ನಾಗ 2 ಚಪಾತಿ ಮಂತ ತಿನ್ನೆ ಬೊಕ್ಕ ಒಂದು 1 ಗಂಟೆ ಅನ್ನ 1 ಗಂಟೆ ಅನ್ನಾಗ ನೆನ್ ಕುಂದದು ಬರಲಿ ಕರೆಕ್ಟ್ ಆಗ ಅಂಚೆರಿಗೆ ರಾತ್ರಿ ಜೋರು ಬಡ ಹಾಕಿ ಬೊಕ್ಕ ಎಕ್ಸೈಸ್ ನೀನು ನೋಡ್ದ ಮತ್ತೆ ಹೋಗಿ ಬರ್ತೀನದೆ ಅಂಚ ಎಲ್ಲ 4 ಗಂಟೆ ತುಂಬ ಪುಣದೆ 4 ಗಂಟೆಗೆ ಒಂದು 5 ಗಂಟೆ ಅನ್ನಾಗ ಜಾತ ಹೋಯ್ ಇಲ್ಲದ ಬರ ಬೇಲೆ ಅದು ಹೋದ ಒಂದು ಜನ ಪೋಲನ ಕಲ್ದು ಫುಲ್ಲು ಗಾಳಿದೆ ತಂದು ಸೀದಾ ಎಂಕಲೊಟ್ಟು ಬಲೆ ಇಲ್ಲ ಅಂದಿ ಎಡ್ಡ ನಡತ ಪೈಲಕಲ್ಲ ಹಾಪುಂಡು ತರಕಾರಿ ಎನ್ನ ಮನಸ್ಸು ಅಂಡ್ ಅದಾದ ಸ್ಪೆಷಲು ತೂರೆಲ್ಲ ತಗೊರ್ತಾರೆ ಇಲ್ಲ ತಗೊಳ್ಬಿಜ್ಜಿ ತೂರೆಲ್ಲ ತಗೊರ್ಸಲ್ಲ ಇಲ್ಲ. ನಿಮ್ಮ ಶಾರ್ಟ್ ವಿಡಿಯೋಗೆ ಯಾವುದಾದರೂ ಒಂದು ಕಮೆಂಟ್ ಬಂದಿರೋದು ತೋರಿಸಿ ನೋಡೋಣ. ಎಲ್ಲ ಕಮೆಂಟ್ಸ್ ಆಫ್ ಆಗಿದೆ. ಇಲ್ಲವಾ ಓ ಮಾರಯ್ಯ, ಇಲ್ಲ ಆಫ್ ಆಗಲಿಲ್ಲ. ಶೋಭಾ ಬೆಳಿಗ್ಗೆ ನಂದು ವಿಡಿಯೋ ಶೋಭಾ ಇಂಕು ಶಾರ್ಟ್ ವಿಡಿಯೋ ಕಮೆಂಟ್ಸ್ ಬಂದಿದ್ದಾನ ಮಾಡಲಿಲ್ಲವ ಶೋಭಾ? ನೀನು ಮಾಡಿದೆಯಲ್ಲ, ಅವಳು ಮಾಡಿದಾಳೆ. ಮತ್ತೆ ವನಿತೆ ಇದ್ದಾಳಲ್ಲ, ಅವಳು ಕೂಡ ಮಾಡ್ತಾಳೆ. ನಾನಿಗೆ ಹೇಗೆ ತೋರಿಸುದು? ನೀನು ನಂದು ಕಮೆಂಟ್ಗೆ ಹೋಗು, ಅಲ್ಲಿ ಮೆಸೇಜ್ ಮಾಡಿದವರಿದ್ದಾರೆ. ನಿಜಾಗೆ ಎಂತ ನಿಜವಾ? ಕೆಲವೊಂದು ಆಫ್ ಆಗಿದೆ, ಅದು 1 2 ಇಲ್ಲವಾ ಅದು ಆಫ್ ಆಗಲಿಕ್ಕೆ. ಕ್ಯಾ ತುಮ್ ಮುಸ್ಸೆ ಪ್ಯಾರ್ ಕರ್ತೆ ಹೋ ಕಮೆಂಟ್ಸ್ ಗೊತ್ತಿಜ್ಜಿರಂಜು ಐಕ್ ವನಿತ ಮೆಸೇಜ್ ಬಂದಲ್ಲ, ಇಂಕ್ ಕಮೆಂಟ್ ಬಂದಲ್ಲ. ಕ್ಯಾ ತುಮ್ ಮುಸ್ಸೆ ಪ್ಯಾರ್ ಕರ್ತೆ ಹೋ. ಎಂಗಿಷ್ಟ ಮಾರ ಹಿಂದಿ ಶಾರ್ಟ್ಸ್ ಕನ್ನಡ ಪಾಡ್ಬರ ಹಿಂಗ ವೆರೈಟಿ ಬರ್ಬಿಡತ್ತ. ಶಾರ್ಟ್ ವಿಡಿಯೋ ಮನ್ಪೋತ ಶಾರ್ಟ್ ವಿಡಿಯೋ ಮನ್ಪನಾಗ
ಅವು ಎದುರುಡು ಪುಗ್ಗೆಲಕ ಬರ್ತದು ಇಂಚ ಪೋಪುಂಡು ಹಾರ್ಟ್ ಬರ್ಪುಂಡು ಅವು ಮತ್ತೆ ವೈಟ್ ಮನ್ಪೇರಿಂದ ಗೊತ್ತಾಪುಜಿ ಎಂಚ ಮನ್ಪೇರಿಂದ ಗೊತ್ತಾಪುಜಿ ವನಿತಾ ಕನ್ನದಿಲೆ ಕನ್ನ ಕೊರಡಿಗೆ ವನಿತಾಗ मैं अंदर आया मैं इधर आके बैठती हूँ क्योंकि ये मेरा जगह है इधर इधर बैठने का मेरा जगह है ना इसलिए इधर मैं बैठती हूँ ठीक से उंद बले इंच बले यार मुल्पने कुछ वे ओ देवरे फैन पाड़ खुलगा अंच सरी आपने इंकरेट अंते कुल्लारा इजे सरी आपचे मस्त उंडो ఎండకి ఐఎమ్ ఎక్స్పెక్టింగ్ ఎడిటింగ్ ఆ నిండా నీకేంటత్తయ్యాను ఏం చమల్పును రంజు యాన్ ఎంచమన్పుడు వీడియో అవి ఎంచమల్పును చూర్పని ఇంక్ ఈ పొక్కడే బుడు అవి మంత కొరుపులు నెంచి పన్పుల్ని జాయవల్లే రిలాక్స్ ఆయన ముదరెచ్చి పుదర్ దాదా మారయ్య ఓ మర్మయ్య निज पुदर दादा क्या तुम मुझसे शो था पद्य मैं ऐसे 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 बैठती हूँ ठीक है ना लाइट्स ऑन डन इतना पहले माता कत्तल रुगुलिनी DX understand ಕ್ಯಾಪ್ ಕಟ್ ಮೋಡ್ ಆ್ಯಪ್ ಡೌನ್ಲೋಡ್ ಮಲ್ಪೆ ಎಂಡುಂಟು ಕ್ಯಾಪ್ ಕಟ್ ಉಂಡು ಅದ ಪಿಕ್ಸಾಟ್ ಅವಲ ಉಂಡೆಂಡ ಪೂರ ಮಂತದಿದ್ದೆ ಪ್ರೇಜರ್ ಇಜ್ಜಿ ಹಾಯ್ ಅಕ್ಕ ಹಾಯ್ ತಿಲಕ್ ರಾಜನ್ ಚೊಲ್ಲರು ಅನ್ನ ಸೈಂಡ್ ಅದ ಗಜಿಪು ಬಗದಾದ ವಿಶೇಷಪುರ ಆ ಮಾಮಿ ಬೇವರಿ ಹೆಂಗುಂಡತ ಸತ್ಯಪಡ ಹೆಂಗ್ ಲೈವ್ ಬರ್ತದೆ ನಿಕಲ್ಲ ಪಾತೇಂಡ ಒಂಥರ ಮನಸ್ಸಿಗೆ ಒಂಥರ ನೆಮ್ಮದಿ ಇಪ್ಪುಂಡು ಒಂಥರ ಖುಷಿ ಇಪ್ಪುಂಡು ದಾದನ ಕಲೆ ಒಂದಿತ್ತಿನ ರಿಟರ್ನ್ ನಿಕಲ್ಲ ದೇತೊನ್ನದಿಲ್ಲ ನಿಕಲ್ಲ ಪಾತೇರದು ಮಾತ ಮಸ್ತ್ ಹೆಂಗ್ ಮೈಂಡ್ ಒಂದು ಫ್ರೀಯಾ ಒಂದು ಏತು ಟೆನ್ಷನ್ ಇತ್ತನಲ್ಲ ಒಂದು 8 ಗಂಟೆ ಬಿಟ್ಟ ಕಾಪೇನ್ ನಿಕಲ್ಲ ಪಾತೇರಡು ಬಂಡದು ಏರವು ಓವಿಯಾ ಬಿನ್ನೀರು ಅವ್ರು ಬರೀತಾರಿಯ ನೆರಕೆರೆತಾರು ಅದು ಪಂಡತಾರು ಹುಷಾರಿತ್ತಿಜ್ಜಿ ಎಂಕಲೊಟ್ಟಿಗೆ ಇಡೇನಂತೆ ಪೋಯಿರುತ್ತಿಲ್ಲ ಗಾರು ಆಮೇಕಿಲ್ಲ ಪೋಯಿರು ಉಡಿ ಬರ್ಪೀರು ಬೋರ ಒರ್ತಿಯಪ್ಪನಾರು ಎಡಿಟಿಂಗ್ ಮೊಬೈಲ್ ಇನ್ ಬೆಸ್ಟ್ ಆ್ಯಪ್ ಮೋಷನ್ ಅಲೆಕ್ ಮೋಷನ್ ಆ್ಯಂಡ್ ಅಫೇರ್ ಎಫೆಕ್ಟ್ ಅಲೆಕ್ ಮೋಷನ್ ಡೌನ್ಲೋಡ್ ಮಂತಿತ್ತೆ ಯೋಗ ಬರ್ಪಜಿ ಎಂಗಿನ ಶಾಟ್ ಬುಡ್ಡ ಪಕ್ಕದ ಆಲೆಜ್ಜಿ ಬನ್ಸ್ ಉಂಡುಗೆ ಗೋಲಿಬಜೆ ಉಂಡಗೆ ಅಲ್ಲಿ ಬನ್ಸ್ ಮಂತಿತ್ತಲ್ಗೆ ವನಸಾಂಡು ಆಂಡ ತಿಲಕ್ ರಾಜು ಎಂಕ್ ತಾವು ತುರೆಲ್ಲ ತಗೊರ್ಸಲ್ಲ ಅಂಜಯ್ಯನ್ ವನಸ್ಸು ಮನ್ಪುಜಿ ತರ್ಕ ಎಂಕ್ ರಾತ್ರಿ ಅಜ್ಜಿ ವನಸ್ಸು ಒಂಜ ವನಸ್ಸು ವನಿತಾ ಅವು ತೀಪ್ಯಾಪುಂಡು ಕಾರದ ಮುಂಚಿಂಡ ಅವ ಕಾಯಿ ಮುಂಚೆ ತಿನ್ಪಾರ ಕಾರದ ಮುಂಚೆ ಅವ ವನಿತಾ ಆರೆಗೊಂಜಿ ಉದ್ದ ಮುಂಚಿ ಮಲ್ಲ ಮುಂಚಿ ತಿಕ್ಕುಡು ಗೊತ್ತುಂಡ ನಮ್ಮ ಕೋಡಿ ಮನ್ಪೋತ ಅವೇನ್ ಕಂತುಕೋರು ಕಾರದ ಈಚೆ 4 ಎಡ್ಡೆ ಮುಂಚಿ ಬಿರುಕುದು ಕೋರು ಯಾರು ತಿನ್ಪೇರು ಮುಂಚಿದ ಪೋಡಿ ಉಂಡು ಹಾಲು ಪೂರಲ ಮಂತು ದೀತಾರೆ Alec motion only for expect again editor Alec motion ಹಿಂಗೆ ಗೊತ್ತಿಜ್ಜಿ ಮಾರಾಯ ಪೂರ ಅವ ಆಯಾಂಡ ಮನೆ ಎಂಕಲ್ಲ ಅವ್ರು ಇಲ್ಲದ ಐತೆ ಪೋಯ್ನಿ ನೈಟ್ ಬಚ್ಚೆ ಕಾಂಡ ಬಚ್ಚೆ ಎತ್ತನ ಹಿಂಗೆ ಯಾನ್ ಪಂಡ ದಾಲ ಬತ್ತ ನಿಕ್ಕೈಟ್ ಪಾಲ್ ಕೊರ್ಪೆ ಮಾರ ಶಾರ್ ಕೊರ್ಪೆ ಹಿಂಗೆ ಕೊಂಚ ಮಂತ ಕೊರ್ಲ ಮಾರ ಪನ್ನಗ ಯೋ ದೇವರೇ ಯವ ತಿಜಿ ಮೊನಿಟೈಸ್ ಆನಾಗ ಪೂರ ಬರ್ಪುಂಡು ಬಂಡಿ
ಅಂದ ಮಂಡೇಸ್ ಆನಾಗ ಅಪ್ಲೈ ಮನ್ಪನಾಗ ಪೂರ ಬರ್ಪುಂಡು ಅಪ್ಪಗ ನಮ್ಮ ಕೊರುಂಡ ಆಪುಂಡಿಗೆ ಅಂದು ಪಂಡಿ ಐದು ತುಂದಾಲ ಆನ್ ಮನ್ಪೇರುಂಡ ಇಜ್ಜತ ಐಟ್ ನಮ್ಮ ಕ್ರೋಮುಡ್ಲ ಪೋಯ ಕ್ರೋಮುಡ್ ಬೋಡ್ಲ ತೂಪೆಯ ನಂಚದಾಲ ಇಜ್ಜ ಇಟ್ಟು ಪೂರ ಬರ್ಪು ನಂಚಿನ ಶಿಪ್ಪುದಾರ್ ಬರವಿರುತ್ತೆ ದೀಪು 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 ಎನ್ನ ವಯಸ್ಕೇಂಡ ಬರ್ಪೆ DX పోయానా ಅಕ್ಕ ಈ ಎಂಡ ಪಾತಿರ್ಲಿ ಏನ್ ಪನ್ಪೇನೊಂದುರ್ಲೆತ್ತ ನಿಂಡನೆ ಮಾಲುಂಡಾ ಓ ಅದ್ಯ ರಂಜು ಅದಾದ ಗೊತ್ತು ನಂಗೆ ಕರೆಕ್ಟ್ ಒಂಜಿ ಕೇಳಿನ ದಾದ ನೋಟಿಫಿಕೇ ನಮ್ಮ ಇತ್ತೆ ಮಾನಿಟೈಸ್ ಅಪ್ಲೈ ಇಂದು ಬತ್ತನ ಮಾತ್ರ ಐಟ್ ಪೋಪುನದ ಐಡ್ ದುಂಬುದಾಲ ಐಟ್ದಲ್ಲ ದಾಲ ಚೇಂಜಸ್ ಮನ್ಪೇರುಂಡ ಯೂಟ್ಯೂಬ್ ದ ಸೆಟ್ಟಿಂಗ್ ಇಜ್ಜತ ರಂಜು ಓ ವನಿತಾ ಗ್ಲಾಸ್ ಕಲ್ಲೆ ಇಂದೇ ಈರಾಲೆ ಕೊರ್ದು ಮುರಾನಿ ಆಲ್ ಪಾಪ ಟೈಟಿ ಓರಿದಿನ ಪೂರ ಪಾರ್ದು ಜೇದಿನ್ಗೆ ತರಬೇನೆಗೆ ಅಲೆಗು ಉಂಡು ಬೆಲೆ ಬೊಕ್ಕ ಐಟ್ ದಾದ ಉಂಡು ಬಣ್ಣನ ಕುಡಿಯನು ಅನ್ಮನ್ಪುಂಡು ರಂಜು ಏರ್ಲೆಜ್ಜೆ ಅಲ್ಲಿಗೆ ಏರ್ಲೆಜ್ಜರಿಗೆ ಸೋಬಾಗು ಏ ಶೋಭಲ ಯೂಟ್ಯೂಬ್ ಆನ್ ಮಂದಲಿಯ ರಂಜು ಅಲ್ನ ಕರೆಕ್ಟ್ ಉಂಡ ಗೊತ್ತು ಜನ ಅಲ್ಲೇ ಕಮೆಂಟ್ ಏ ಶೋಭಾ ನಿನ್ನೆಕ್ಲ ಕಮೆಂಟ್ ಬರ್ಪುಜಿ ಬಾಲದ ಪಾರ್ದತ ಕಮೆಂಟ್ ಬರ್ಪುಜಿ ನಿನ್ನೆಕ್ಲ ಮುಂಚಿದ ಪೋಡಿಡು ಮೀನ್ ಕೈಪಲೆ ಈರುವಂತೆ ಲೈಟ್ ಕುಲುಲೆ ವನಿತಾ ಟೈಟ್ ಆಯ್ನಾ ಅವು ಪೂರ ರೆಡಿ ದೇವರ ಲೈಟ್ ಕುಲ್ಲೋಡಿಗೆತ ಉಂತಲ ಯಾನ್ ಪಿದೆ ಬರ್ಪೆ ಈಗ ಮೂಲೆ ಬೆಸ್ಟ್ ಅవి ಬರ್ಚಿ ಅಮ್ಮ ಕುಂದಾರು ಬನ್ನಿ ಕುಂದವರು ಬಂದದ ಮುದ್ದೆ ಬೋಡ ಯಾರಿಗೆಲ್ಲ ಮುದ್ದೆ ಬೇಕು ರಾಗಿದು ಮುದ್ದೆ ಬೋಡ ಬುಳುಕ ನಿಂಗೋಡು ಮಾತ್ರ ಫೇಸ್ ವೆರಿಫಿಕೇಶನ್ ಮಂದೇನ್ ಫಸ್ಟ್ ಡೇ ರಂಜು ನಿಗಲಿ ಕೊರ್ನಿ ಸ್ಯಾಟರ್ಡೇ ಯಾನು ಡೌಟು ಲೈವ್ ಸಂಡೇ ಆಲ್ಸೋ ಓಕೆ ನೀವೇನು ಕಬಡ್ಡಿ ಆಡ್ತಾ ಇದ್ದೀರಾ ಇಲ್ಲಪ್ಪ ಅಮ್ಮ ಮುದ್ದೆದು ಊಟ ಮುದ್ದೆ ರಾಗಿ ಮುದ್ದೆ ತಿನ್ನೋದು ರಾಗಿ ಮುದ್ದೆ ಈಗಾರು ರಂಜು ಬೇಸ್ದ ವೆರಿಫಿಕೇಶನ್ ಮಂದೆ ಸ್ಟಾರ್ಟಿಂಗ್ ಇಡು ಮಂದೆ ಬುಡ್ಚಿ ಮಾರೆ ದಾದ ಬುಡ್ಚಿ ಫೋನ್ ನಂಬರ್ ವೆರಿಫಿಕೇಶನ್ ಆತನ ಹಾಂ ಆತನು ಅವು ನಮ್ಮ ಬೇಸ್ತ ಮತ್ತು ಅಂಚಪತ್ತ ಇಂಚ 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 ಅವು ಆತನು ಫೋನ್ ನಂಬರ್ ವೆರಿಫಿಕೇಶನ್ ಆತದು ಮಂದೆ ಸಮಾಪರುಡಿ ಪ್ರಕಾಶೋಲಿರು ಬರ್ವೇರಿತ್ತೆ ಬರ್ಲಿ ಈರು ಒಂದೊಂದು ನಿಕ್ಕಲು ಮಾತ ಪರ್ದು ಗುವೆಲ್ದ ಕಟ್ಟೆ ಇದು ಬೋತಾರತ್ತ ಮೋಲ್ ಒಂಚೂರು ಪರ್ದಿನಿಗೆ ಅವಲ್ಲೇ ಟೈಟ್ ಜೈತಿ ಕಾಂಡ ಮುಟ್ಟಲಾಕದಿ ಜಾಲಿಗೆ ಪ್ರಕಾಶ್ ರೇ ಬರ್ಪೇರು ಅಂತಲಿ ಕಾಪಲೆ ಓ ಅಣ್ಜವೆ ಅಮರ್ಸರದಾನೆ ಅಮ್ಮಸರ ಹೊಡ್ಸಿ ಅಮ್ಮಸರವೇ ಅಪಘಾತಕ್ಕೆ ಕಾರಣ ಅಮ್ಮಸರವೇ ಅಪಘಾತಕ್ಕೆ ಕಾರಣ ಈರ್ದಾನೆ ಕೋಡೆ ಕಟ್ಟಾಯಿ ನಟ್ಟಿಜ್ಜಿ ಪಗೆಲ್ಲಿ ಇನ್ಸ್ಟಾಗ್ರಾಮ್ ಪೋಪೆ ಯೂಟ್ಯೂಬ್ ರೀಲ್ಸ್ ತೂಪೆ ಎನ್ನು ಒಂಜಿ ದಾದ ಗೊತ್ತನ ರಂಜು ಯಾನ ನೆಟ್ ಪೋಪೆತ ಕುಲೊಂದು ಪೇತ
ಯೂಟ್ಯೂಬ್ ಹೋಗ್ಪೆ ಐಟು ಪೂರ ಸರ್ಚ್ ಮನ್ಪೆ ಔಟ್ ವೆರಿಫಿಕೇಶನ್ ಯೂಟ್ಯೂಬ್ ಚಾನಲ್ ಅವು ಪೂರ ತುಪ್ಪ ಹಾಕಲು ತೂದು ಹಾಕಲು ಟೆಕ್ಕದಕ್ಕಲ್ಲ ಪೂರ ತೂಪೆ ಅವೇನು ತೂದು ಅಂಚನೆ ಬರ್ಪೆ ಕ್ರೋಮುಗು ಕುಡ ತೂಪೆ ಅಲ್ಪ ಹಾಕಲು ಬಂಡ್ಲಕ್ಕೆ ಎಣ್ಣೆ ಟೈಟಿ ಪೂರ ಇಜ್ಜಿ ಬರ್ಕ ಬೆಲೆ ದಾದಯ ಏರ್ಲೆಜ್ಜೆ ನನ್ನ ಬರ್ಪೇರು ಏರು ಓಲೇರು ಏಪ ಒಲ್ಪ ಅವು ಒಪ್ಪುವಾರ್ದು ಕಲದಿನ ಇತ್ತ ಗೊತ್ತಾಡ ಮನ್ಪೇರ ಮುದ್ದೆ ಚಿಕ್ಕ ಮನ್ಪೇರ ಗೊತ್ತಿತ್ತು ಸರ್ ಪ್ರಕಾಶ್ ಇಂದು ಅಂಜು ಬಾರಿ ಬ್ಯುಸಿ ಅಂದು ಹಲೋ ಪಂದ್ರ ಅಂಜು ಪನ ಯಾನ್ಕೇನುವೆ ಈ ಪನೋಡು ಯಾನ್ಕೇನು ನಾನು ಎಡಿಟರ್ ದಾಕಲ್ಲ ಪೂರ ಒಂಚೂರು ಎಂಗ್ಳು ಎಡಿಟರ್ ನಕ್ಲಿ ಒಂಚೂರು ಕರೆಕ್ಟ್ ದೀವ ನೋಡು ನಮಕ್ ಪರ್ಪಿನಕಲು ಬೋಡು ಕುಡಿ ಸಂಘ ಮಲ್ಪಡು ಕುಡಿಗಳ ಸಂಘ ಬಂದಂಜು ಪುದರ್ದಿಲಿ ರಂಜು ಮನ್ಪುಲೆಗೆ ವನಿತಾ ಎಂಗ್ ಬಂದು ಕೊರತ ರಂಜು ದಾದ ಮನ್ಪುಡು ಪೂರ ನಿನ್ನ ಚಾನಲ್ ಉಂಡದ ಯೂಟ್ಯೂಬ್ದ ಆಯ್ತು ಸಟ್ಟಿಂಗ್ ಮಾತೆ ಎಂಗ್ ಇನ್ಸ್ಟಾಗ್ರಾಮ್ ಪೂರ ಕಟ್ಟು ಬುಡ್ದು ಬಿಡು ಯಾ ತೂತ್ ಎಂಕ್ ಒಂಜಿ ಸಪೋರ್ಟ್ ಮಲ್ಪಲೆ ದಾದ ಸಪೋರ್ಟು ಪನು ಯಾನುಲ್ಲ ನಾನಿರುವಾಗ ಯಾಕೆ ನಿನಗೆ ಭಯ ಯಾನುಲ್ಲ ಬನ್ ಓಡಿಯಚ್ಚಿ ಯಾನು ಬನ್ ದಾದ ಕಾದ ಕರ್ಮನ ದಾದಯ ಶೋಭಾ ಕೊರೋನಾನ మాలుండా పర్ణ మాలుండు జనమాలు ఏర్లేజ్జే ఊర పోయారు ಇಜ್ಜೇರಿ ಕಾಲ ಇಂಜನನ್ ಬರ್ತಂದು ಅನ್ಮೂಲ ಆಡೋಂದಿಲ್ಲತ್ತ ಯಾನೊಂಜಿ ಅಂದ ಒಂಜಿ ಸಂಘ ಮನ್ಪುನು ಒಂಜಿ ಗುಂಪು ಕಟ್ಟುನು ಆತ್ಲ ಗೊತ್ತಾಪುಜೇರಿಗು ರಂಜು ದಾದ ಸಪೋರ್ಟಿಯಾ ಯೂಟ್ಯೂಬ್ ದೇಕಾ ದಾಗಿ ಮುದ್ದೆ ನಿಕ್ಲೇ ಪೂರ ಇತ್ತ ಬರ್ಪಿನ ಚಾನಲ್ ತೂಪನ ನಿಕುಲು ಅತ್ಯ ರಂಜು ದಾದ ಸಪೋರ್ಟ್ ದಾದ ಬನ್ ಒಯ್ಕಿ ಸಪೋರ್ಟು ನೀವು ಆಂಜವೆ ರಂಜು ಪಂಡದ ರಂಜುಲೆ ఆయన ಚಾನಲ್ పోదు సబ్స్క్రైబ్ మల్పలే వనిత రంజుల ಚಾನಲ್ పోదు సబ్స్క్రైబ్ మల్పలే కుడి ದಯಾನಂದ ಒಳ್ಳೆ ಬಂಗೇರ ಶರಕ್ಕೆ ಪೋಯಿನಿ ದಯಾನಂದ ಅವರೇ ಎಲ್ಲಿದ್ದೀರಾ ಎಲ್ಲರೂ ಇದ್ದರೆ ಸೈಡಿಗೆ ಬಂದು ಹಾಜರಾಗಿ ಕುಡಿ ಸಂಘ ಮಲ್ಪೋಡು ಜನ ಪೇರು ಇನ್ಸ್ಟಾಡಾ ನಮಕ್ ಯೂಟ್ಯೂಬ್ದ ದಾದಾ ಪಂಡ ಗೊತ್ತಿಜ್ಜಿ ನೆಕ್ ಯಾನ್ ಫಾಲೋವರ್ಸ್ ಮಂದನಿಕ್ ಫಾಲೋ ಕೊಡ್ತೆ ಯಾನಿಕ್ ಫಾಲೋ ಬ್ಯಾಕ್ ಕೊಡ್ತೆ ರಂಜು ಫಾಲೋ ಬ್ಯಾಕ್ ಕೊಡ್ತೆ ಮೊಳ್ಳೆ ಶೋಭಡ ಪೂರ ಇಜ್ಜಿಯ ಅಲ್ಡ ಒಂದು ಇಜ್ಜಿ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಬಕ ಅಂಜೋಡು ಉಂಡ ಅರಡಲ ಇಜ್ಜ ಅಂದ ಅಂಜೋಡ ವನಿತಡಲ ಇಜ್ಜಿ ఏ డిఎక్స్ అయిపోయింది మరి డిఎక్స్ ఓడిపోయి ఇన్స్టాట్ ఎడడ్డే ఉంచి రీల్స్ బిడు నిన్ననే ఎడడ్డే రీల్స్ బిడు ಕಾಮಿಡಿ ಮಾತ ಪಾಡು ಗುಡ್ ನೈಟ್ ఏ లేజర్ ಆ ಮಂಚ ನೀರು ಜಪ್ಪುಲೆ ಗುಡ್ ನೈಟ್ ಅದ ಎಲ್ಲಿಜ್ಜಿರ್ ಗೆರಿಗೆ ಎಂಗ್ಲು ಪೂರ ಕುಲೆ ಸೈಕಿಲ್ ಹಾಕ್ಲೆ ಎಂಗ್ಲು ಮುಂಚೆ ಬರ್ಚಿನ ಉಂಡದ ಐಬ್ರೋ ಶೋಕ್ ಬರ್ತಿಗೆ ರಂಜುಲ್ಲಿಗೆ ಅಲೇ ಓ ಅಂಜವೆ ಹುಡುಗರ ಸಂಘ ರಂಜುಲ್ಲಿಗೆ ಅಧ್ಯಕ್ಷ ಅದು ರಂಜುವು
రజ్జు బ్రో సబ్స్క్రైబర్ డిఎక్స్ ఛానల్ ఉండ నిండా ಮನ್ಪ ಯಾನ್ ಪರ್ಪುಜಿ ಆಯ್ ಪರ್ಪುಜಿಗೆ ಮಾರೆ ಬುರ್ಚಿ ಅಜ್ಜಗ ಆಯ್ ಬುರ್ಚಿ ನಿಕ್ಲಿಗೆ ನಿಕಲ ಹಂಚಿದ್ರೆ ನಾಡ್ಲಿ ಆಯ್ ಬುರ್ಚಿ ಬರ್ಪುನ ಡಿಎಕ್ಸ್ ಬರ್ಪನಾ ಡಿಎಕ್ಸ್ ಬರ್ಪನಾ ಪರ್ಪಿಗೆ ಈ ಬರ್ಚಿ ಕ್ಯಾನ್ಸಲಿ ಓ ಮಾರಾಯ ಅಲ್ಲಿ ಅರ್ನೋಟ್ರು ಸೇರ್ಲ ನಮ್ಮ ಅನ್ನು ಅಮೀನುಲ್ಲಿರ ಅದು ಆಯ್ತ ಸಂಘದ ಅಧ್ಯಕ್ಷರಾರು ಕಾಂಗ್ರೆಸರದ ಬಾರ್ದ ಅಧ್ಯಕ್ಷರು ಈತ ಒಂದು ಜನ ಬರ್ಪೇರು ಪ್ರಕಾಶ್ ರೈ ಅರ್ ವಿಲನ್ ಪರ್ಪಿನೊಬ್ರು ಬೋಡು ಸಂಘ ಕಟ್ಟಾರೆ ಗೇತ್ ಕಟ್ಟಾರೆ ದಾಯೆ ಪರ್ಪಿರ್ ಮಾರ್ರೆ ಲೈಫ್ ಹಾಳಾಗ್ಬಿಡು ಅವ ಅಕ್ಲೆ ಗೊತ್ತಿಜ್ಜತ್ತ ಅಕ್ಕು ಲೈಫ್ ಹಾಳು ಮಂತದೆ ಬರ್ಪುಂಡು ಅದೇ ಅಂಜವೆ ಪ್ರಕಾಶ್ ರಾಯ್ ಉಂತಲೆ ಮಾರ್ರೆ ವರ ಓ ಚೂರು ಉಂತಲೆ ಬರುವೇರ ಅಮ್ಮಸರ ಮನ್ಪರಜು ಅಮ್ಮಸರವೇ ಅಪಘಾತಕ್ಕೆ ಕಾರಣ ಈ ರಮಸರ ಮಂತಿನಾತು ಅಪಘಾತಕ್ಕೆ ಕಾರಣ ಯಾರು ಯಾರು ಪನ್ಪುರು ಯಾರು ಮುಜ ಡೈಟಿಂಗ್ ಮಂತಂದಿಲ್ಲ ಅದ ಐಕೆ ಅದು ಇವ್ರು ಮಸ್ತ್ ಸಪುರ ಆತಾರ ಮಾರ ಬಂಚುಪುರ ಕೂತಿರ್ಗೆನ್ನ ದಾಲ್ ಹೆಚ್ಚಿಗೆ ಐಕಾರ್ ಬಂದ್ರಿ ಯಾಲ ನಾವೇನು ಪರ್ಪ ಜಾಲಿ ಜಾಲಿ ಫುಲ್ ಜಾಲಿ ಅನ್ನಿತ ಕಜಿಪ್ ಮಲ್ಪರ ಕೊಂಚ ಲೈಫ್ ದಾದ ಇನಿ ಎಲ್ಲ ಇಜ್ಜಿ ಬರೋಡು ಎಂಜಾಯ್ ಮಲ್ಪಡು ಯಾನತ್ತು ಬಂಡಿನಿ ರಂಜು ಬಂಡಿನಿ ಪದ್ದದಾದೆ ಲೈಫ್ ಹಾಳು ಮನ್ಪು ನಾನು ಅದಕ್ಕೇಂಡಿ ನೀಕೆ ಬನ್ನಿ ಓಕೆ ಅಕ್ಕ ಗುಡ್ ನೈಟ್ ಬೈ ಬಾಯ್ ಪೋಪನಾ ರಂಜು ಕುಡಿಕಿಲು ಬರ್ಪೇರು ಕುಡಿಕಿಲು ಬರ್ಪೇರಿಗೆ పరుడు చెప్పుడుగా ఆవు ఈ పరద చెప్పులు టెన్షన్ ఇచ్చేందుకులు పడిపోయారు టెన్షన్ ఇచ్చినకులు పరుపు చేయరు అట్టాండి కుడి పండ మర్యాద ಅವಕ್ಕೆ ನಿಕ್ರೆ ಮರ್ಯಾದೆ ಇಪ್ಪುಡು ಪರ್ಪು ನಕ್ಲಿ ಜಾಸ್ತಿ ಮರ್ಯಾದೆ ದಾಯ ಬಣ್ಣ ಅಕ್ಲೇನು ಓಲ್ ತೂಂಡಲ ಅಕ್ಕಲು ಒಂಜಿ VIP ಲಕ್ ಗುರ್ತಬತ್ತುವೇರು ಓಲ್ದಿನ ಮೇರ ಆಬಾರ್ಡಿತ್ತೇರು ಮೇರು ಮೂರು ಬರತ್ತೀರು ಕೋಡ ತೋಡು ಇತ್ತೇರು ಅಡ್ಡ ಗುರ್ತು ಬರ್ತವೇರು ಅಂಚಾರಿ ಗೆಡ್ಡೆ ಈ ಆರ್ಮಿಡು ಇತ್ತದು ಅಂದು ಎಂಕ್ಲೆಗೆ ಒಲ್ಕ ಪೋಂಡಲ ಮರ್ಯಾದಿಂದು ಅಕ್ಲೆಗೆ ಓಲ್ ಪೋಂಡಲ ಮರ್ಯಾದಿಂದಿದೆ ಮರ್ಯಾದೆ ಇಪ್ಪುಡತ್ತೆ ಪತ್ತಿನಕ್ಲೆಗೆ ಮರ್ಯಾದೆ ಇಜ್ಜನ ಇಂಚ ನಾನು ಎಂಕ್ಲ ಸ್ಟಾರ್ಟ್ ಮಾಡ್ಕೊಡಿ ಮರ್ಯಾದೆ ಇಜ್ಜೆ ಎಂಕ್ಲೆಗೆ ಜಿಡ ಈಗಲೇ ಮರ್ಯಾದೆ ಇಜ್ಜೆ ಐಕೆ ಪರಡು ಜೆಪ್ಪೊಡು ಬಲ್ಪುಗು ವನಸ್ ಮಲ್ಪೊಡು ಬೇಗ ಮಿತ್ತುಪೋಡು ಆಡ ಅಂಜವೆ ಮುಲ್ಕೇಲಿ ಪರ್ಪಿಲಕ್ಲೆ ಒಂಜಿ ಒಂಜಿ ಡೈಲಾಗ್ ಪಂಡತಿಲೆ ಪರಡು ಜೆಪ್ಪೊಡು ಬಲ್ಪುಗು ವನಸ್ ಮಲ್ಪೊಡು ಬೇಗ ಮಿತ್ತುಪೋಡು ಅದೇ ನಿಜರಲ್ಲ ಬೇಗ ಮಿತ್ತು ಪೋಪೆ ರೈಟ್ ಕಾರ್ಲು ಬರ ಪೋದು ಅಟ್ಟ ಬತ್ತದು ವನಿತ ನಲಿಪುಂದುಲೆ ಬಾರಿ ಖುಷಿ ವನಿತ ಬಾರಿ ಖುಷಿ ಪಂಡಿನ ಓಕೆ ಮಾಮಿ ಬಾಯ್ ಗುಡ್ ನೈಟ್ ದಾನೆ చెప్పురా ಬೇಗ ಬಾಯ್ ಬಾಯ್ ಗುಡ್ ನೈಟ್
ಮಿತ್ ಆನಗ ಓಪಿನಿ ನೋ ಟೆನ್ಷನ್ ಡಿಎಕ್ಸಿನಿಕ್ಕೆ ಯೂಟ್ಯೂಬ್ ಇಚ್ಚತಾ ಡಿಎಕ್ಸ್ ಯೂಟ್ಯೂಬ್ ಉಂಟಾ ನಿಂಗೆ ಇಲ್ಲಲ್ಲ ಎಂಕು ನಾನು ಸುರು ಮಲ್ಪೊಡು ಪರ್ರೆ ಅಂದ್ಯ ಅವನಿತ ಪರ್ಕ ಪರ್ಕ ಮಿತ್ ಪೋಪಿನೇಕ್ ಪೋಡಿಯರ ಬಲ್ಲಿ ತೆಲ್ತು ತೆಲ್ತೋಡು ತೆಲ್ತು ತೆಲ್ತು ಪೋಪನೆ ಬಕ್ಕ ಇಲ್ಲದಕ್ಕಲು ಬುಲ್ತು ಬುಲ್ತುಕ್ಲು ಬೇರೆ ನಮ್ಮ ಸುರು ಮಲ್ಪುಗ ವನಿತ ನಾನ ಮಲ್ಲ ಫಸ್ಟ್ ಸ್ಟಾರ್ಟಿಂಗ್ ಮಲ್ಲ ಮಲ್ಲ ಬದಂಗ ಟೆನ್ಷನ್ ಆನ ಪರ್ಕ చెప్పుగా ಕಾಂಡ ಮುಟ ಹೆಚ್ಚಿಗೆ ಪೂಜಿ ಪ್ರಾಬ್ಲಮ್ ಸಾಲ್ವ್ ಆகும் ಚಾನಲ್ ಉಂಟಾ ನೀನು ನನ್ನದು ಇದಕ್ಕೆ ಯಾವುದಕ್ಕೆ ಆದರೆ ಒಂದು ಕಮೆಂಟ್ ಮಾಡಾಯ್ತಾ ನಾನು ನಿಮಗೆ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ನಿಮಗೆ ಮೊದಲೇ ಹೇಳಲಿಕ್ಕೆ ಆಗೋದಿಲ್ವಾ ನಾನು ಎಲ್ಲಿ ಹುಡುಕುದು ನಿಮ್ಮನ್ನೆಲ್ಲ ನೀವೆಲ್ಲಿ ನನಗೆ ಕಮೆಂಟ್ ಹಾಕಿದ್ದೀರಿ ಒಂದು ಕಮೆಂಟ್ ಹಾಕಿ ಮಾರ್ಯಾರೆ ನಾನು ನಿಮಗೆ ಚಾನಲ್ಗೆ ಬರ್ತೇನೆ ಒಂತೆ ದಿನ ಬುಲಿಪುರ್ ಮಾರ ಬೇಜಾರತೆ ಬುಲ್ತದ ಒಂತೆ ಪರೋಡಿಗೆ ಶೋಭಾ ಮ್ಯಾಮ್ ಒಂದು ಸಂಡೇ ಶೋಭಲ ನನ್ನ ಪರ್ಪಲ್ ಶೋಭದ ಟೈಟ್ ಶೋಭ ನಮ್ಮ ಮೂಜನ ಪರ್ಕವ ಯಾನು ವನಿತೈ ನಮ್ಮಕ್ಕ ಬೇದ ಆಲ ಬರ್ಚಿ ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಲ್ವಾ ನಾನು ಮಾಡಿದ್ದೇನಾ ಹೌದಾ ಆದರೆ ಅದು ಎಂತ ನಿನ್ನ ಚಾನಲೇ ಗೊತ್ತಾಗೋದಿಲ್ಲ ಮಾರಾಯ ನನಗೆ ಚಾನಲ್ ಗೊತ್ತಾಗೋದಿಲ್ಲ ನನಗೆ ಎಂತ ಚಾನಲ್ ಹೆಸರೆಲ್ಲ ಚಾನಲ್ ಹೆಸರೆಂತ ನಿಂದು ಶೋಭಾ ಟೈಟ್ ಡೈರೆಕ್ಟ್ ಫ್ಲೈಟ್ ಅಲ್ಲೆಲ್ಲ ಬೆಂಗ್ಳೂರು ಹೋಗ್ಬಿನ್ಗೆ ಅಲ್ಲಿ ಬೆಂಗ್ಳೂರು ಹೋಗ್ಬಲ್ಗೆ ಶೋಭಾ ಆ ಮಮ್ಮಿ ಟೆನ್ಷನ್ ಪೂರಾ போப்புண்டு ಅಂದು ಶೋಭಾ ಟೈಟ್ ಡೈರೆಕ್ಟ್ ಫ್ಲೈಟ್ ಅಲ್ಲಿ ಇಜ್ಜಲ್ ಮಾರ್ರೆ ಇತ್ತಲಿತ್ತೆ ಓಡೆ ಹೋಯಲ್ಲ ಅಲ್ಲೇ ಇದ್ದಾವ ಎಲ್ಲಿ ಹೋಗಂತ ಗೊತ್ತಿಲ್ಲ ಗುಣನಾಥ್ ಫ್ರಮ್ ದುಬೈ DX8613 channel name okay DX ಯಾನ್ ತೂಪೇನವ ಅಣ್ಣ ಎಂಕೊಂಜಿ ಕಮೆಂಟ್ ಮಲ್ಪಲ ಮಾರಯ DX ರಂಜು ನಿಕ್ಕ ಒಂದು ಸಬ್ಸ್ಕ್ರೈಬರ್ ಮಲ್ತೆ ರಂಜು ಒನಸ್ ಮಲ್ಪೆರೆ ಪೋಯಿನಿ ಬೊಕ್ಕ ಬರುವೇರು ರಂಜು ನಿಕ್ DX ಸಬ್ ಮಂತೇವ నీకులు ఎడిటర్ అదా నీకు అలా ఛానల్ మాట్లాడితే గ్రోత్ అది ఇప్పుడు అదా అత శోభా వనసు వాళ్ళు మణిపుని ఇజ్జి మారయ్య శోభ ఉల్లానే ఇజ్జా ఈతులు ఎత్తుందిలేను మంచి ఉపయోగించారు వనిత మీన్ ఫ్రై అంట హే బ్యానర్ ಮಾರಯ್ಯ ಆ ಟ್ರೈಬೋಟು ಮೂಸರ್ ಎಗ್ಲ ಬರ್ಚೋ ಸರಿ ಏಜಿ ಸಂದ ಅಂಡಿಗೆ ಯಾನು ಯೂಟ್ಯೂಬ್ ಸ್ಟಾಪ್ ಮಾಡ್ತದೆ ಓನ್ಲಿ ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಇಚ್ಚ ಸಬ್ಸ್ಕ್ರೈಬರ್ ಏನಕ್ಕೆ ಮಲ್ಪವನಿ ಅಂದು ನೆಟ್ ಇನ್ಸ್ಟಾಗ್ಲ ಒಂದು ಆಪುಂಡ ಗೇನ ಮನ್ಪೊಲಿಯ ಆರ್ನ ಮನ್ಪೊಲಿಯ ಬಲೆ ಬನಸದು ಶೋಭಾ तू कौन हो तेरा नाम क्या इनी ಒಂಜಿ ವನ ಓಲು ಓಲ್ ಎಂಗ ಇಲ್ಲಡಾ ಕುಲ್ಲರ ಕಾರ್ ಬ್ಯಾನರ್ ಎಸ್ ಎನ್ ಮಲ್ಪೊಲಿ ಬಟ್ ನಾಟ್ ಈಸಿ ಅಂದ
ಜನ 75 ಅದನಾತೆ ಫಾಲೋವರ್ಸ್ ನಮ್ಮ ಮಕ್ಕಳು ಯಾನ್ ಪಿದೇದಕ್ಲಿ ತೂದು ಕೊರ್ಪುನು ಒಟ್ರಾಸಿ ಕೊರ್ಪುಜಿ ಪೊಂಗಲ್ ಒಟ್ರಾಸಿ ಅನ್ ಸ್ವಲ್ಪ ಕೊರ್ಪುಜಿ ಎಡ್ಡೆ ನಮಕ್ ಬಿತ್ತರಾಗ್ಲೆ ಮಾತ್ರ ಎಡ್ಡೆ ಮಾರ ಪಂಡ ನಮಕ್ ಬೇರೆ ಎಂಚೋಲಿರ್ ಬಂದು ಗೊತ್ತಾವಡು ಎಲ್ಲ ಬಿಂಗಿರಿ ಬರ್ಪ ಯಾರು ಕೊರ್ಪುನೇ ಇಜ್ಜಕ್ಲಿ ಪೂರ ಪ್ಲಸ್ ಒತ್ತುವೆ ರಿಮು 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 ಅಂತ ಹೋಗ್ಬೋದು ಐಟ್ ಎನ್ನಟ್ ಪೂರ ಒಳ್ಳೆರತ ರಂಜು ಇನ್ಸ್ಟಾಗ್ರಾಮ್ ಪೂರ ಎನ್ನ ಫ್ಯಾಮಿಲಿ ಐಟ್ ಇದೇ ಒಂಜಿ 2-3 ಜನ ಮಾತ್ರ ಒಪ್ಪುನು ಬೊಕ ಪೂರ ಎನ್ನ ಫ್ಯಾಮಿಲಿ ಐಟ್ ಪ್ರತಿ ಒಂಜಿಲ ನನ್ನ ಇನ್ಸ್ಟಾ ಐ ಡಿ ಇದೆ ಈಗ ಉಂಟಲ್ಲ ನನ್ನ ಹೆಸರು ಎಂತ ಇದರದ್ದು ಯೂಟ್ಯೂಬ್ ಚಾನಲ್ ಹೆಸರೆಂತ ಸಿಂಬಲ್ ಕೂಡ ಅದೇ ಉಂಟು ಎಲ್ಲ ಅದೇ ಸೇಮ್ ಕುಡ್ಲ ಬಿರ್ವಾಸ್ ವಾವ್ ಈರು ಏತ್ ಪೋಸ್ಟ್ ಪಾಡುವಾರೆ ಇಷ್ಟಾಡು ಯಾನ್ ಪೋಸ್ಟ್ ಒಂಜಿ ರಕ್ಷಿತನ ಕೆಲವು ರಕ್ಷಿತರ ಪಾಡ್ದ ಎಂದ ಒಂಜಿ ವಿಡಿಯೋ ಪುನು ಬಾಕಿದ ಪೂರ ಪಿಲಿತ ಮಾತ ಪಾಡ್ದ ಜೋಕುಲ ಆತೆ ಎನ್ನ ರೀಲ್ಸ್ ಪೂರ ದಾಲೆ ಜಾಣ ಇಟ್ಟು ಕೆಲವುದಕ್ಕೆ 800 ಚಿಲ್ಲರ್ ಬೋತುಂಡು ಬಕ ಇಟ್ಟು ಮಿತ್ತಿರ್ ತೋಜ ಗೊತ್ತುನ ರಂಜು ಮಿತ್ತಿರ್ ಇಂಚ ಹೆಡ್ಡಿಂಗ್ 1.6 ಟೀ ಪಾಡ್ದು ಅದು ಅದಂದು ಗೊತ್ತಾಪುಜಿ ಹಿಂಗೆ ಅಂಡಾಯ್ತು ಮಾನಿಟೈಸಿಗೆ ಮಾತ್ರ ಬೈದು ಒತ್ತರಂಡು ಹಿಂಗೆ ಗೊತ್ತಿಜ್ಜಿ ತುಯ್ಯತಾ DX ಎನ್ನ ಚಾನೆಲ್ ಅವ್ಯವ ಕುಡ್ಲ ಬಿರ್ವಾಸ್ ನಂದು ಕುಡ್ಲ ಬಿರ್ವಾಸ್ ಚಾನಲ್ ನೇಮು ಅದು ಹಾಕಿದರೆ ಬರ್ತದೆ ನನ್ನ ಸಿಂಬಲ್ ಕೂಡ ಕುಡ್ಲ ಬಿರ್ವಾಸ್ ಉಂಟು ಯೂಟ್ಯೂಬ್ ಹೇಗೆ ಉಂಟು ಹಾಗೆ ನಲ್ಲಿ ಉಂಟು ಈ ರೀಲ್ಸ್ ಪಾಡುವಾರ ಇಜ್ಜಿ ಅವಿಂಚ ಪೋಸ್ಟ್ ಪಾಡುವೆ ಅಂಡಲ ಎತ್ತನ ಅಂಚ ಒಂತಲೇ ಎನ್ನ ನಾನು ಇನ್ಸ್ಟಾಡ್ ರೀಲ್ಸ್ ಏಪ ಪಾಡ್ನು ಗೊತ್ತದ ಎನ್ನ ಮೆಗ್ದಿನ ನಮಗೆ ಕೊಪ್ಪಡುಲ್ಲದ ಆಯ್ ಬರೋಡು ಆಯನೊಟ್ಟಿಗೂ ಇನ್ಸ್ಟಾಡ್ ಪಾಡುವೆ ಅಂತ ಪಾರ್ಟಿ ಒಂಜಿಂಡು ಪೋಡು ಅಂತ ಓಕೆ ಪೋದು ಬಲೆ ಗಮ್ಮತ್ತು ತಿಂದು ಬಲೆ ಓಕೆ ಪೊಲ್ಲೆ ರೀಲ್ಸ್ ಮಾಡ್ಲಿಕ್ಕ ಎಡ್ಡಾಪುಜಿ ಆಕುಲ್ ನೆಪ್ಪಿರು ಇರು ಯೂಟ್ಯೂಬುಡೆ ಮನ್ಪೊಡು ಅವೆನ್ ಕಂತದ್ದು ಇನ್ಸ್ಟಾಡ್ ರೀಲ್ಸ್ ಪಾಡೊಡ್ಚಿ ಒಕ್ಕಡೆ ಐಡ್ ಮನ್ಪೆ ഞാൻ അവൻ ഐഡ് മൻപിക്കുന്ന ചാനലിന് യൂട്യൂബ് പാടിയാൽ പണ്ടത് ഇൻസ്റ്റാട് പാടുற ಪೂಡ್ಚಿ ಐಟ್ ಹ್ಯಾಕ್ ಹಾಕೊಂಡು ಫೋಟೋ ಮರದ ಎತ್ತಿದ್ದು ಕೆಲವಿನ ಮನ್ಪೇರು ಮನ್ಪರ ಪೂಡ್ಚಿ ಪನ್ನೊಂದುಲ್ಲ ಐಕ್ ಪೋಡಿಗೆ ಹಾಕೊಂಡು ഞാൻ ಬರೋಡಾ ಐಕ್ ಪೋಡಿಗೆ ಹಾಪುಡಿಯಾ ಹೆಂಗೆ ಮನ್ಪರ ಇಜ್ಜು ಇನ್ಸ್ಟಾಡ್ ಪಾಡ್ದೊಲಿ ರಂಜಿ ಹೇಗೇತ್ ಪೇಮೆಂಟ್ ಬರ್ಪುಂಡು ಯೂಟ್ಯೂಬ್ ಪೇಮೆಂಟ್ ಇಜ್ಜಿಗೆನಾ ಅಣ್ಣ ಬತ್ತನ ಇಡ್ಡಾಯ್ತಾ ಆಯ್ತು ಮಸ್ತ್ ಬರ್ಪುಂಡತ ರಂಜು ಇಂಡೈಟ್ ಇನ್ಸ್ಟಾಡ್ ಬರ್ಪುಂಡದ ಎಡ್ಡ ಇನ್ಸ್ಟಾಡ್ ಮತ್ತೆ ಎಡ್ಡ ಉಂಡು ಮಾರೆ ಕಂಟೆಂಟ್ ಬಂದ್ಪಾಡು ಅಣ್ಣ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಎನ್ನ ಪಬ್ಲಿಕ್ಕೇ ಆಯಮ್ಮ ಒಂಜಿ ಪಾಡ್ನಕ್ಕೆ ನಾನು ಫುಲ್ ತಯಾರಿ ಬಿಡ್ತಿದ್ದೆ ಮಾರೆ ರೀಲ್ಸ್ ಮಲ್ಪರ ಬರೋಡ ಯಾನ್ ಬಲ ಯಾನ್ ಒಟ್ಟು ಮನ್ಪಗ ಶೋಭಾ ಬರ್ಚ ಹಾಲು ಮಂಜಾಲ ಹಾಲು ಯೂಟ್ಯೂಬ್ ಡೇ ಪಾಡು ಜಾಲು ಬ್ಲಾಗ್ ಮನ್ಪ ಉಲಾ ಮನ್ಪು ಜಾಲು ಈ ಕನ್ನಡ ಪರ್ಮಿಷನ್ ಕೇ ನೋಡಿಯಾ DX ಎಡಿಟರ್ 613 wants to send you message I ಬತ್ತಲಾನ ಯಾನ್ ಕೊರ್ಪೆ ಅಂಜವೇರಿಗೆ ಬತ್ತನೇರಿಗೆ ಒಂದಾತೆ ಮಸ್ತೆ ಕೊರ್ಪೆ ಈ ಟೆನ್ಷನ್ ಮನ್ಪರ್ಜಿ ഞാൻ ಕೊರ್ಪೆ എനിക്ക് ദാനം വന്നിട്ട് എക്സ്പോർട്ട് ചെയ്യാം ಹರಿಹರೆಯವಾ ಏಯ್ತು 100 ರೂಪಾಯಾ 100 ರೂಪಾಯಿ ಅದೇ ಕೊರ್ಕ ಟೆನ್ಷನ್ ಅನ್ಬೋದು ಆಯ್ತು
ಕಾಸು ಬತ್ತಿಂದ ಪಾರ್ಟಿ ಕೊರ್ಲೆ ಖಂಡಿತ ವನಿತ ಕೊರ್ಪೆ ಇಜ್ಜಿ ದಾಲ ಪೇಮೆಂಟ್ ಬತ್ತಿಜ್ಜಿಗೆ ಬೈಜ್ಜಿಗೆ ನೂದುಗು ಒಂಜಿ ಜ್ಯೂಸ್ ಎಲ್ಲ ಬರ್ತದೆ ಬಗ್ಗೆ ಇಂದ ಪರ್ಪಿನ ಆತೇತಾ ಏತ 50 ರೂಪಾಯ ಒಂಜಿ 90ಗೆ ನೂದ ತೀರ ಆತೇತ ಕೇಳಿ ಗರ್ಲ್ಸ್ ಅಂಟರ್ ಹೂ ಇಸ್ ದಿಸ್ ಮಾಂಟೇಜ್ ಆತಿಜಿ ಮಾಂಟೇಜ್ ಆಯ್ರೆ ಐಟ್ಲ ವಾಚ್ ಅವರ್ ಉಂಡಾ ಹಾಂ ಇತ್ತ ಪಾಲಿಸಿ ಮತ್ತೆ ಹೆಂಗೆ ಗೊತ್ತಿಜ್ಜಿ ಮಾರೆಯ ಐಟ್ ಹ್ಯಾಕ್ ಆಪುಂಡು ಅಂದಾರಂಜು పొన్నుల బ్రాక్ మన పెరిగా ఇంక పాటలు కూడా నిచ్చేదియా యూట్యూబ్డే పాటలే అవేం పడుతుంది ఇన్స్టాగ్రామ్ పాటల జాగ్రత్త నేను యూట్యూబ్ పాటలు ఎత్తుది ఇన్స్టాగ్రామ్ పోస్ట్ మనకొని ఐకులు ಒಂಜಿ ನೆರ್ಪ ಪೋಪ ಪಂಡದು ಅಂಚನೆ ಇನ್ಸ್ಟಾಗ್ರಾಮ್ ಪೂರ ಅವಳು ಅಂಚಲುಂಡಾ ಯೂಟ್ಯೂಬ್ దాకానే వాచ్ అవర్ యారండి ఇన్స్టాగ్రామ్లో ഞാനായിട്ട് ಸೆಟ್ಟಿಂಗ್ ಖಾಲಿ ಆನ್ ಮಂದಿರ ಮಾತ್ರ ಎಂಡ ಉಪ್ಪುರು ಮಾತ್ರ ಬಾಕಿದ ಬ್ರಾಯ್ಡರ್ ಉಂಡಾಯ್ತಾ ಎಸ್ ವಾಚ್ ಅವರು ಕಂಪ್ಲೀಟ್ ಮಲ್ಪೊಡು ಐಟ್ಲ ಆತೇನಾ 4000 ಕೆಲವೇರ್ನ ಇನ್ಸ್ಟಾಡು ಮಿಲಿಯನ್ ಗಟ್ಟಲೆ ಉಂಡು ಮಾರೆ ಮಿಲಿಯನ್ ಗಟ್ಟಲೆ ಉಂಡು ಆಂಡ ದಿನಕ್ಕೆ ದಿನ ಈ ಒಂದು ಕೆಲಸ ಮನ್ಪುರ ಅಂಜು ದಾದಲ್ಲ ಕಾಮೆಂಟ್ ಮಂತ ಪೋತಾ ಖಂಡಿತ ನಿಕ್ಕು ಸಬ್ಸ್ಕ್ರೈಬ್ ರೈಟ್ ಆಪೇರು ವನಿತನ ಲೆಕ್ಕೊಡು ಪಾರ್ಟಿಯ ಈ ಮೇರ್ನ ತುಪ್ಪನ ವಿನೀತ್ ಅವೊಂಜಿ ಪೂತ ಅಂಗಡಿಡು ದಾದ ಬದುಕೇನು ಇರತ್ತ ಮಸ್ತ್ ಇಷ್ಟ ನೆಂಕ ತುಯ್ಯಾರ ಅಂಚ ಒಂದು ದಾದ ಅಂಡಲ ಒಂಜಿ ಡೈಲಾಗ್ ಲಕ್ಕ ಮನ್ಪೊಡು ಗೊತ್ತಾನ ಇಷ್ಟಡಿಜ್ಜೆ ದಾದಜ್ಜಿ ಜೆ ಮಾರ ಪಾರ್ಟಿ खूप आहे बेस्ट कॉमेडी ಮಾಡಿ आता एक मस्त ಇಷ್ಟ ಅವು ದಿನೋಲ ಪೂತ ಅಂಗಡಿ ಪೂತ ಗೊಂಡ ಕೊರ್ಲೆ ಬ್ಯಾಟ್ ಕೊರ್ಲೆ ಹೆಂಗ್ ಗೋಬಿ ಕೊರ್ಲೆ ಬಂದ್ಬಿರ್ ಮಾರ್ರೆ ಇಂಚ ಮಲ್ಪಿರತ ಅವು ಜನಕ್ಲೆ ಕೊಂಚ ಆಶಾ ಪಂಡಿತ ಅನ್ನಲಂಚೇನೆ ಮಂಗೆ ಮುಸುಂಟು ಕಪ್ಪೆ ಮುಸುಂಟು ಪನ್ನಿ ಕಪ್ಪೆ ಮುಸುಂಟು ಓಂತಿ ಮುಸುಂಟು ತೆರಂಟ ಮುಸುಂಟು ಪೂರ ಬಂದ್ಬಿರ ಅವ್ಲ ಆರ್ಲ ಅಡ್ಡ ಇಂಪ್ರಾಯರ್ ಆರ್ನೆಲ್ಲ ಫುಲ್ಲು ಜಾಸ್ತಿ ಆಯ್ತು ಮಾರ ಕೆಲವು ಬ್ಯಾಡ್ ಕಾಮೆಂಟ್ಸ್ ಮತ್ತು ಬರ್ತನಾರು ಅವೆನ್ಗೆ ಇಂಪುನೇ ಇಜ್ಜಿ ಶೋಭದಾನೆ ಬಿಸಿ ಹಾಲು ಬರ್ಪುನೇ ಇಜ್ಜಿ ಅಮ್ಮೇರು ಪೂ ಮಾರು ನೆಂದು ಮಗೆ ಬೋದು ಉಪದ್ರ ಮಲ್ಪುನಿ ಎಟ್ಟಾಪುಡಕ್ಕಲ್ಲ ಯಾರ ಯಾರು ತೋದಿತ್ತೇನಾ ಲಾಸ್ಟಿಗೆ ವಿನೀತ್ ಸಬ್ಸ್ಕ್ರೈಬ್ ಮಲ್ಪಾರ ಮಂತ ಯಾನ್ ತೂಪೆ ಏರಾಡ್ಲೆ ತಿನ್ನಕ್ಲೆಗು ಫಾಲೋ ಕೊರ್ಪೆ ಅವು ಹೆಂಗೆ ಪಕ್ಕ ಬೋರ್ಡ್ ಹಾಪುದ ಎಡ್ಡ ಹಾಪುಂಡಕಲ್ಲ ಅಂಚನೆ ಮನ್ಪುಲಾರಂಜು ಕಾಮಿಡಿ ಹಾಪು ನಾನು ಬಿಸಿ ಇಜ್ಜಿ ಬೊಕದಾನೆ ಬರ್ಪುಜ ನಾವು ಅದೇ ರೀತಿ ವಿಡಿಯೋ ಮಾಡೋಕ್ಕೆ ಹೋದರೆ ಬಾಯೇ ಬರಲ್ಲ ಸ್ವಲ್ಪ ಪ್ರಾಕ್ಟಿಕ್ಸ್ ಮಾಡಿ ಹೋಗ್ಬೇಕು ಮಾಡು ಅಂದರೆ ನಿನಗೆ ಅದೇ ವಿಡಿಯೋ ಅಂತ ಬೇಕಂತ ಇಲ್ಲವಾ ಒಂದು ಏನಾದರೂ ಮನೆಯಲ್ಲೇ ತಾಯಿ ಮತ್ತಿದ್ರೆ ಫ್ರೆಂಡ್ಸ್ ಜೊತೆಗೆ ಮಾತಾಡೋದು ಹಾಕಿದ್ರೆ ಅದೆಲ್ಲ ಓಕೆ ಅಕ್ಲೆ ಪಾತಿರು ನಮ್ಮ ಬಿಟ್ಟು ದಾದ ಪಾತಿರುಡಿ ದಾದ ಅಡ್ಲಕ್ಕೆ ಏನು ಶೋಭ ಇಂಚ್ ಬರೋಣ ಬಜಾರ್ ಅಂಚ್ ಬರೋಣ ಯಾನ ಮೂಲೆ ಯಾನ್ ಬಿಸಿ ಇಜ್ಜಿ ಬೊಕದಾನೆ ಮನಿ ಪೂಜ ಡಿಯಾಕ್ ತಿಲ್ಪುಂದಾನಿ ಅನಿ ತಕ್ಕ ದಾದ ಕಜ್ಜಿಪು ಮನಿ ತಕ್ಕ ಮೀನಿಗೆತ ಎಂಕ್ ಪನ್ನಕ್ಕೆ ಏನಪ್ಪ ಮೀನುಂದು ಅಂಚನ ಶೋಭ ಐತಾರ ಇಜ್ಜನ ಐತಾರ ಯಾನ ಬಾಬು ಎಂಗ್ಲಿಗೆ ಐತಾರ ಅಂದು ಆತ ಬಿಗ್ ಬಾಸ್ ಲಾಸ್ಟ್ ಆತ ಎಡ್ಡೆ ಉಂಡು ಮಾರೆ ಕಾತೊಂದಿಲ್ಲ ಕೂಡ ಕೋಡೆ ಓಟ್ ಮಂತೆ ರಂಜದ ಮನ್ಪಾವ ಅಂಚೇನಿ ಎಂಗಿದ್ದೆ ಮನ್ಪರ ಬಂತನ ಯಾನ್ ಮಂದುವೆ ನೈಟು
ಖಂಡಿತ ಯಾರು ಶಾರ್ಟ್ ವಿಡಿಯೋ ಮಾಡ್ದು ಆಪ್ಷನ್ ಉಂಡ ಇಟ್ ಕೆಲವು ದೀಪ ದಡ ಪಜ್ರಾಜಿ ಹಡ ಪ್ಲಾನ್ ಆತ ಮಕ್ಕಳಿಲ್ಲನಮ್ಮ ಹಾಂ ಬಚ್ಚ ನಾನು ಬರ್ಪೇರ ಮುಡ್ಚಿಗೆ ಪಾರೈತೆ ಆಪುಜಿವ ಪಾಪ ಬರ್ತಾ ಗರ್ಭಕೋಶ ದೇದಿನಿಂದ ಬೊಕ ಶುಗರ್ ಬಿ ಮಾತಾಡ ತಕ್ಲೆ ಬಡ ಕಟ್ಟರೆ ಆಪುಜಿ ಹುಂಪುಜಿರ అరే ఎంగు గోపిన మండే చెప్పు అయితే ఇవన్నీ బలేసేది ఇలాగే ఇలాడే లేదు థ్యాంక్ యూ సూపర్ సూపర్ థ్యాంక్ యూ ನನಯ 24 ಬೊಕ್ಕ 10 ದಿನ ಬರ್ಪುಜಿ ಅಕ್ಕ ದಾನೆ ಬಂಡ ಊರುಡು ಬಿನ್ನೇರು ಬರ್ಪೇರು ಮುಲ್ಪ ಓನಿಕ ಇಲ್ಲಡ ಎಂಗೇಜ್ಮೆಂಟಾ ಸೊ ವನಿತಾ 10 ದಿನ ಜನ ಅಂಥದ್ದು ಬರ್ತದು ಮೂಲ ಅಂದ ಯಾಪ థ్యాంక్ యూ ఇది ఓళ్ళరు వనితక్క వాళ్ళు బాంబే చెప్పును బాంబే చెప్పునదా ಐತಾರಂಚನೆ ಅಲ್ಲ ಬರ್ಪುಜೆ ಬಿಗ್ ಬಾಸ್ ವರೆಗೆ ಮುಂಬೈರು ರಂಜು ಬಿಗ್ ಬಾಸ್ ಸೂಪರ ಶೋಭ ಪಡ್ಲ ಶೋಭ ಮುಲ್ಪ ಉಪ್ಪುನು ಮಾಮಿನ ಮಗನ ಓ ಅಂಚನ ಅಂದ ತೂಪನ ಎಲ್ಲ ಜೈತಾರ ಉಂಡತ ಲಾಸ್ಟ್ ಆತ ನಾನು ಎಲ್ಲ ಜೈತಾರ ಯಾನ್ರೆ ಇನ್ನು ಈ ವಾರ 2 ಓಟ್ ಪಾಡಿರ್ತಾನೆ ഞാൻ പാടിയ 2 ಓಟ್ಲ ಓನ್ಲಿ ರಕ್ಷಿತಾ ಈ ವಾರ್ಡ್ ಒಂಜಿ ಓಟು ಒಂದು ಓಪನ್ ಆಂಡು ಹಾಡಿಯ ಈ ವಾರ್ಡ್ 2 ಸರ್ತಿ ಇತ್ತನು బిగ్ బాస్ మంది పడ എൻ്റെ മനസ്സാത്തി ജാമിപ്പുജി ഞാൻ ಪರಿಯ ನಾನು ಜೀನಿ ಸ್ಲಿಮ್ ಉಂಡ ತಾವು ಪರಿಯಾನು ಜೀನಿ ಪರಿಯ ಒಂಜಿ ಗ್ಲಾಸ್ ಮಂತದ್ದು ಯಾನ್ ಮಿರಾಂದಿಂಚವೇ ಬರೋದಿಲ್ಲ ಒನಸಿಜ್ಜಿ ಒಂಜಿ ಒನಸು ಕಾಂಡೆ ಬೇಗ ಹೊರ ಬರ್ಪೆಲ್ಲ ಹಾಕದು ಅದ್ರ ಬೊಕ್ಕ 10 ಗಂಟೆಗೂ ಒಂತ ನಾಷ್ಟ ದಾದಾ ಅವು ಓಲ್ಡ್ ಮಾಂಕ್ ಅಂಚು ಬಂಡ ಅವು ಓಲ್ಡ್ ಅಂಚನೆ ಕಟ್ಟದಿನ ಅಂದವು ಗಾಳಿ ಅವೆಲ್ಲ ಅಂತಾನೆ
వనితక్క ఊరుగా అత్త బొమ్మేడి ఇల్లాలు అరేగు ఒరపల్లె అన్ను ఏరుంది శోభ కొట్టాను కొంచెం లక్కన కొంచెం మురిది వదియా ಅವೇನು ಇರ್ನ ಪುದಾರ್ದ ಏರ್ನ ಪುದಾರ ಎನ್ನ ವನಿತನ ಶೋಭ ಎನ್ನ ಭಾರತಿ ಯಾನು ಯೂಟ್ಯೂಬ್ ಡಿಕ್ಷನ್ ಅರುಣದ ಬರತ್ತದ ಅವಿಟ್ಟು ಪಾರ್ದೆ ಯಾನು ಪಂಡ್ರಭಂಗ ಒಂದು ನಾಳೆ ಮಗರೊಂದು ಜಂಗ ಐಟು ಬಾರ್ದೆ ಭಾರತಿ ಎಂದು ಎನ್ನ ಪುದಾರ್ದ ಭಾರತಿ ಮುಂಬೈಡು ಎಲ್ಲಿ ಬಿಸಿ ಅವಜ ಈ ತಿಥಿ ಇಲ್ಲಿ ಚೌಕ ಚೌಕ ಅವು ಮಸಾಲೆ ಬತ್ತೊಡತ ಮುಂಚೆ ಬತ್ಪಾಡು ಒಗರ್ನೆ ಬೇಯ್ಪದ ನೀರು ಹರಿಪುನು ಹಾಂ ಹೆಂಗೆ ಗೊತ್ತುಂಡವು ಹಾಂ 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 ಡಿಸ್ಕ್ರಿಪ್ಷನ್ ಕಷ್ಟ ಪುಣ್ಯ ಪಂಡ್ರ ಅತ್ ಅವೇನು ದಾಲ ಪಾಯ್ಡಜದು ಬೇಸಪ್ಪು ಮುಂಚಿ ದಾಸೆಮಿ ಮಂಜದ ಪೊಡಿ ಮುಂಚಿದ ಪೊಡಿ ತಾರೆ ಏಳೆಂಟು ಅವರ್ಸ್ ಹೋಯ್ಟುಂಟು ಅವ ತುಂತುರು ಬಂದು ಮಾಡಿ ಹೆಂಗೆ ಪರೆ ಒಂಜಿ ತಾರೆ ಕಂದೋಡು ಮ ತಾರೆ ಇಜ್ಜಿ ಖಚಿತ ಸಾಯಿಬಿನ್ ಲಗ ನೋಡಿಗೆ ದಾದ ಮುಂದೆ ಅಕ್ಕ ಏನು ಪೋಪೆ ಬಾಯ್ ಪೋಪಿನಾ ಬಾಯ್ ಬಾಯ್ ಏರ್ಲಿ ಜಡೆಯ ಅಲ್ಲ ಬೇಗ ಎಂಡ್ ಮನ್ಪೆ ఇతి ఇతిలోకి చెప్పిందే అవి ఇంచుకి ఎంత పాడు అసలు నేను అమూల్య చెప్పాను ఫాస్ట్గా ఉండు ఆలే కూడా ఫాస్ట్ ಇದೆ ಯಾವ ನಿಕ್ಕು ಜಾಸ್ತಿ ಹಾಕೊಂಡು ದಾನೆಗೆ ನಿಕ್ಕು ಜಾಸ್ತಿ ಉಂಡು ಓಸಿ ಮನೆಗೆ ಬಿಡ್ದು ದಾದಾ ಫ್ರೈ ಏರಿಗೂ ಎನ್ನ ಫ್ರೈ ಇಚ್ಚಿ ಫ್ರೈ ಎಂಕ್ಲಿಗತ್ತೆ ಎಲ್ಲೇ ಕಾಂಡೆ ಚಾಕು ತಿನ್ನರೆ ಮರಕೆರೆಂಗಿ ಮರಕೆರೆ ಸೊ ಕೆರೆಂಗತ್ತು ಕುಡಿಜಿ ಗೊತ್ತಿಲ್ಲ ಮರಕೆರೆ ಕೇರಳದ ನಾವು ವನಿತಾ ಮೀನಾಂಡ ಜಾಕ್ ಫ್ರೂಟ್ ಅಪ್ಪಲ ಬುಡ ಹಾಂ ಕೊರು ಕನ ತಿನ್ನೊಂದುಲ್ಲೆಗೆ ಕಪ್ಪನ ಪೊಂಜವೆ ಹೌದಾದೇ ಮರಕೆರೆ ಹಿಂಗೆ ಕಪ್ಪ ಪನ್ಪುನಾ ಹಾಂ ಹಾಂ ಕಪ್ಪ ಪಾರ್ಸೆಲ್ ಮಲ್ಪೆ ಮಲ್ಪು ಓಂಡು ಬೆಲೆ ಆಂಡು ಬೆಲೆಗೆ ಅಂದಿ ಕಪ್ಪ ಮರಕೆರೆಗೆ ಮನ್ಪುನ ಎಂಗುಲು ಸುರುಟು ಎಂಗುಲು ಎಲ್ಲಿ ಅಪ್ಪನಾಗ ಎಂಕಲ್ ಇಲ್ಲಡಿತ್ತಿದ್ದು ಎಂಗುಲು ಸ್ವಂತ ಮಂತೊಂದಿತ್ತ ಎನ್ನ ಮಾರ ಮಂತೊಂದಿತ್ತೇರು ಕೇರಳಡು ಕಪ್ಪ ಪನ್ಪುನಿಯಾ ಕಂದೆಯಾನು ಇಂಜಿನ ಫಸ್ಟ್ ಎಂಕಲ್ ಇಲ್ಲದೆ ಆ ಎಂಕಲ್ ಎಲ್ಲಿ ಅಪ್ಪನ ಎಂಕಲ್ ಅವೇನೆ ತಿಂದು ಮಲ್ಲಾತಿನಕಲ್ ಮಾರೆ ಒನಸಿಜ್ಜನ ಬಗ ಎನ್ನ ಅಪ್ಪಂಡತೆ ಮರಕೆರೆಗೆ ಬೈಪವನು ಕನ್ನ ಚಾಮನ್ಪುಂಡು ಸುತ್ತ ಕುಲ್ಲ ಅವನು ಎಂಕ್ಲೆ ಕೊರ್ಪುಂಡು ಎಂಕ್ಲೆ ಹೂವೇ ಇರ್ತೀನಿ
ಬಕ ಪೋಂಡು ಮರ ಪೂರ ಪೋಂಡು ಮಸ್ತ್ ಎಲ್ಲಡ ಮಾರಂದಿತ್ತೇರು ಓ ಮೀನಿಗೆ ವನಿತಾ ಕಪ್ಪಗೋಡ ಎಡ್ಡೆ ಬಿಡು ಉಪ್ಪು ಮನ್ಪೊಡು ಸೂಪರ್ ಆಪು ಊತ ಕಷ್ಟ ಮನ್ಪೊಡು ಸೂಪರ್ ಆಪು ಬೇಯ್ಪದ ನೀರು ಕಬಿಡೋಡು ಮಸ್ತ್ ಬೇಯ್ಪಾರ ಮುದ್ದೆ ಬರಲಿ ಕಟ್ಟಿ ಕಟ್ಟಿ ಇಪ್ಪೊಡು ಒಗ್ಗರಣೆ ಪಾಡು ತಾರೆ ಎಲ್ಲ ಪೋಡ್ತಾರೋಡು ಇಜ್ಜಿಮ್ಮ ಆಪುಜಿ ಅವು ಹೆಂಗಿರಿ ಇಡೀ ಅಂಚ ಬರ್ಚೆ ಆಹಾ ಇಜ್ಜಿ ಲಕ್ಕುಡು ಹೆಂಗ್ ಖಾಲಿ ಆಯ್ತ ಪೂ ಬೋಡು ಬೋಡಿಗೆ ಅನಿತನ ಮೀನು ಯಾಂದಕ್ಕೆ ಕಪ್ಪಗು ಬೂತಾಯಿ ಕರಿ ಬೋಡು ಸುರ್ಮಯಿ ಸುರ್ಮಯಿ ಎಮ್ಮ ಸುರ್ಮಯ ಕರ್ಮಯ ತಿನ್ಪಿಸಿದ ಅದನ್ನ ಸುರ್ಮಯ ಬಂಡ ಸುರ್ಮಯ ಬಂಡದ ಅದ ಮೀನು ಗೊತ್ತಿಜ ಸುರ್ಮಯ ಮೀನು ಬಂದ ಗೊತ್ತಿದ್ದ ಅದ ಬರ್ಬಿಡಿ ಸುರ್ಮಯಿಗೆ ಒಂದು ಕಾಂಡೆ ಸುರುಳಿಗಾಂಡೆಯ ಅಂದ ಅವು ತುಳಿದಾದ ಬರ್ಬುನಿ ಸುರುಳಿಗಾಂಡೆಯ ಹತ್ತು ಸುರ್ಮಯಿ ಬನ್ನ ಹಾಂ ಬೋಡು ಸುರುಳಿಗಾಂಡೆಯ ತಿನ್ಪೆರವು ನಾನು ತಿಂಡ ಸುರ್ಮೈಗೆ ಸುರ್ಮೈದಾದ ಬಂದು ಗೊತ್ತಿಜ್ಜಿ ಮಾರ್ರೆ ಎಂಗಿಲ್ಲ ಇಲ್ಲದಾಗ್ಲಿಲ್ಲ ಸುರ್ಮೈ ಸುರ್ಮೈ ಬಣ್ಣದಾದ ಉದ್ದ ಮೀನ ಸಪೂರನ ಒಳ್ಳೆದಲಕ್ಕ ತಿಂದ ಗೊತ್ತಾಗ ಯಾನ್ ತಿಂತಿಜಿ ಗೊತ್ತಿಜಿ ಹೆಂಗ ಮೀನು ಎಂಕ್ಲೆಗ್ ಗುರ್ತಪ್ಪನ ಮೀನು ಬಂಗುಡೆ ಬೂತಾಯಿ ಎಟ್ಟಿ ದೆಂಜಿ ಬಂಡಸ್ ಮುರುಮೀನು ಡಿಸ್ಕು ಮದಿಮಾಲು ತೇಡ ಬೊಕ ಗೊಲಂಜೀರು ಬೊಕ ಕೊಲತರು ಮರುವಾಯಿ ಬೊಕ ಮಾಂಜಿ ಅಂಜಲು ಈದು ಮೀನದ ಗುರ್ತುಂಡು ಬೊಕ ಹೆಂಗೆ ಗುರ್ತೇಜ್ ಆಯ್ತಾ ಒಳ್ಳೆದ ಲೆಕ್ಕವು ಇವೇ ಹಾಂ ಒಳ್ಳೆದ ಲೆಕ್ಕ ಸಪೂರ ಮೀನ ಇವಿ ಹೆಂಗು ತಿಂಬ ಹುರಿಯಲು ಪುರಿಯಲ್ಗೆ ಪುರಿಯಲ್ ಬಂಡದ ಅದೇ ಅಂಟೆ ಪುರಿಯ ಪಾಂಬೋರ್ಗು ಸುರ್ಮೈ ಬಂದಿನತ್ತು ನೇ ಕಲ್ಲರ್ ಮೀನಾ ಅಬೋ ಕಾಂಡೈ ಎನ್ನ ಟೇಸ್ಟ್ ಮೀನು ಕಾಂಡೈ ಬಂಡದಾದ ಕಾಂಡೈ ಬಂಡ ಎಂಚಪ್ಪು కాండ ఏం చెప్పు ಗೊತ್ತುಂಡ ఏం చెప్పు తినిపానా వచ్చిದೆಲಕ್ಕ ಮರಲ ನಿಕ್ಕ ಒಬ್ಬರು ತಿನ್ನಾರ ಕುರಿಯಲು ಕೆರೆ ಮೀನ ಕೆರೆ ಮೀನಿಂದ ಮುಡ ತಿಂತಿಜಿ ಎನ್ನ ಟೇಸ್ಟ್ ಮೀನು ಎಂಗ್ ಲಂಚ್ ಇದ್ರೆ ಮೀನು ಅಂತ ತಿನ್ಬುಲ್ಲ ಹೆಜ್ಜೆ
ಅಂಜಲ್ ತಿನ್ಪ ಅಂಜಲ್ಲ ಜಾಸ್ತಿ ತಿನ್ಪುಜ ಲೆಕ್ಕರ್ದಿಜ್ಜಿ ಒಂಜಿ ಪೀಸ್ ಎಂಕುಲು ಇನಿ ಮುಟ್ಟ ಕಂತ ಕಶ್ಮಂದಿಜ ಅಂಜಲ್ ಕಾಯ್ತದನದ ಅಂಜಲ ಕಾಯ್ತದ ಕಶ್ಮಂತ ಗೊತ್ತಿಜ್ಜಿ ತೊರಕೆ ತಿನ್ಪಾರ ತೊರಕೆ ತಿನ್ಪುಂಡೆ ಪುರಿಯಲ್ ಬಂಡದ ಅದೇ ಅಂಟು ಪುರಿಯ ಅಂಟು ಪುರಿಗೆ ಬಂದ್ಬನಾ ಪುರಿಯಲ್ ಬಂದು ಮರಿಮುಗುಡ ತೊರಕೆ ಮಲ್ತದು ದಕ್ಕದೆ ಗುಡ ಅತ್ತಮ ಬಂಗುಡೆ ನಮಗು ಡಿಸ್ಕೋ ಮರುವೈ ಎಟ್ಟಿ ಕರಿ ಮೀನು ಅವೆಂಕುಲು ತಿನ್ಪ ಯಾರನ್ನ ಮಂಡೆ ಅತ್ಯ ಎಂಕ್ಲು ಅವು ಮಾತ ಕನಪುಜ ಎಂಕುಲು ಜಾಸ್ತಿ ಕನಪುನ ಬಂಗುಡೆ ಮುರ ಮೀನು ಮೂತಾಯಿ ಬಕ್ಕ ಕೊಡ್ಡೆ ಕನಪ ಇಂಚ ಮೀನು ಕನಪ ಎಂಕ್ಲಿಗೆ ಅವು ಮಾತ ಮೀನು ಕಂತು ಗೊತ್ತಿಜ್ಜಿ ಅಂತ ತೂತಿಲ್ಲ ಇಜ್ಜಿ ಕುದರ್ಕೆ ಎಂದೆ ಅವು ಸರಿ ಕಟ್ಟು ತೂತಿಜ್ಜಿ ಡಿಸ್ಕೋ ಮೀನು ಪೂರ ತೂತೆ ಅವು ಕನ್ಪೇನು ಮುಗುಡು ಮರಿ ಮುಗುಡು ಮಡಂಜಿ ಕೆರೆಟು ಮುಗುಡು ಬಿಲ್ಕುಲ್ ತಿಂಬುಜ ಎಂಕುಲು ದಯಾನಂದ ಬತ್ತಾರ ಬೆಲ ಅನ್ನೊನ್ನಗು ಸಿಲ್ಲು ಪನ್ಪಿನಿ ಮಾರೆ ಒನಸ್ ದಯಾನಂದ ಒನಸಾಂಡ ಎಂಕಲ್ನ ತೋಜಿ ಎಂಕಿಚ್ಚಿ ಅವು ಮೀನು ಎಡ್ಡೆ ಉಂಡು ಮಾರೆ ದೇವಾ ಎಂಕಿ ಬರ್ಚಿ ನಮ್ಮ ತಿನ್ಪುಜ దయానంద్ చెప్పునా గుడ్ నైట్గా లైక్ కోరిపోక చెప్పు మళ్ళా బండి ఎత్తునదా అని కత్తి దాటుతుందా కొరియలు మొరంటె కేరు మొరంటెరా ಮೊರಂಟ ಬಂಡದ ಅದೇ ದಾಯಿಗೆ ಮೊರಂಟ ಬಂಡದ ಅದೇ ಮೊರಂಟೆ ಬಂಡದ ಅದು ಮೊರಂಟೆ ನಮ್ಮ ಕುಲಿ ದಾಲ ಕಮೆಂಟ್ಸ್ ಮನ್ಪುಜಿಗೆ ದಾಯಿಗೆ ದಾಯ ನಂದು ಅನಿತಾ ಮೊರಂಟೆ ದಾದೆ ಮೊರಂಟೆ ಮೊರಂಟೆ ದಾದ ಮೀನು ಓ ಅಂಜವೆ ಬಾಯ್ ಬಾಯ್ ಗುಡ್ ನೈಟ್ ದಾನೆ ದಯನಂದು ಹಾಯ್ ಅಣ್ಣ ಕಜಿಬು ಇತ ಅಲ್ಲಿಗೆ ಆಯ್ತು ಕ್ಯಾಟ್ ಪಿಸ್ಸ ಹುಚ್ಚ ಮೀನಾ దాది క్యాట్ పీసు దాదా తీరుజు దానే తీరుజు సరిజా పొన్ను ఇచ్చావా సరి పనిలేన్న అదే దాద పనిలే మారే మొరంటే పండ మీని అంద దాదే మీను మొరంటే మొరంటే పడ మొంట మొంట మొంటత్తు బాలమీను బాలమీను ఉందా క్రాస్ క్రాస్ మురువేర బాలమీనా అడ్డ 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 ఐకి బాలమీను బల్పునా ఐకి బాలమీను బల్పునత్తు లేకు బాలమీను బల్పునత్తి కుడంజు మీన్ ముళ్ళు వర్త మురువేరు ಅವಿಗೆ ದಾದೆ ಬಂದ್ಬಿನಿ ಮುಳ್ಳುದ ಮಸ್ತ್ ಮುಳ್ಳೈಟು ದೇವಸ್ಥಾನಗೂ ಪೋದು ಬರ್ತೀನಿ ಮನಸ್ಸಿಗೆ ಪೋಡು ಬರ್ತೀನಿ 40 ನಿಮಿಷ ಉಂಡು.
ನಡಪರೆ ಓ ಅಂದ ಪೋದು ಬತ್ತಿನ ಅಡಿಗೆ ಪೋದು ಬತ್ತೀನಿ ಜಾತ್ರೆ ಅದು ಬಾರ ಓ ಅಂದು ಕೋಡೆ ಬಂದಿನದ ಯಾನ್ ದಾಯಿಗೆ ಬಂಡೆ ಮಾರೆ ಅತ್ತೆಯ ವನಿತಾ ಯಾನ್ ಮೀಂದ ಪೂರ ಗುರ್ತ ನಾಡ ಹೆಂಗೆ ಕಂಚಿದ ಪೂರ ಗೊತ್ತಿಜ್ಜಿ ಯಾನ್ ಅವನ್ ಕನ್ಪುಲ್ಲೆಜ್ಜಿ ಕೀನಿಲ್ಲ ಹೆಜ್ಜೆ ಇಂಕು ಸುರ್ಮಾಯಿ ಸುರ್ಮಾಯಿ ಪನ್ಪಿನ ಕೇಂದೆ ಅವ ಆತು ತೂತು ಜಲ್ ಸುರ್ಮಾಯಿ ನಾನು ಎಂಚ ಪನ್ಪಿನಿ ಮಾರ್ರೆ ಒಬ್ಬರ ತೂದು ತೋಡ್ದ ಮೀನು ಮೊರಂಟೆ ದಾದೆ ಮೀನು ಬೊಕ ನಮ್ಮ ಮುಳ್ಳುದ ಮೀನು ಅಡ್ಡಡ್ಡ ಮೂರು ಅದೇ ಅದಕ್ಕೆ ದಾದೆ ಪನ್ಪುನು ಪಾಂಬಲತ್ತು ಹಾಂ ಬಾಲ ಮೀನು ಹತ್ತು ಮಾರ ದಾದನ ಪನ್ಪೇರೆ ಇತ್ತು ಬೆಂಡೆಕಾಯಿ ಮೂರ್ನ ಮೀನು ಪಾಂಬೋಲ್ ಕ್ಯಾರ ಮೀನು ಒಂದು ಆಂಜು ದಾದ ಪನ್ಪುನಿ ಅಕ್ಕ ಸೋಬಕ್ಕ ಪೊನ್ನನ ವಿಷಯ ದೇವಪುನು ದಾಯೆ ಕೊಂತಿ ಮೀನು ಕೊಂತಿ ಅಂಡ ಗುರ್ತುಂಡು ಮೀನ್ದ ಪಾಂಬೋಲು ನಮ್ಮ ತಿನ್ಪುಜ ವರ್ದ ಮೀನು ಆಮೇಲೆ ಬಂದ ಬಾಲೆ ಮೀನು ಬಾಲೆನಾ ನಾನು ಅವಣ್ಣ ತಿನ್ಪ ನಮ್ಮ ಕೈಪೆರ ಮಾತ್ರ ಕಜ್ಮನ್ ಪೂಜೆ ಮಸ್ತ್ ಮುಳ್ಳುದ ಮೀನು ಮೊಡಂಗ ಬೊಕ್ಕ ಎರೆಬೈ ಸ್ವಾಡಿ ಚೌಡಿ ಅತ್ತು ಎರೆಬೈ ಸ್ವಾಡಿ ಒಂದು ಅತ್ತಿ ಕುಡಂಜಿ ಸಪುರ ಮೀನು ನಮ್ಮ ಬೆಂಡೆಕಾಯಿ ಲೆಕ್ಕ ಕ್ರಾಸ್ ಅಂತ 3 ವೇರು ಗೊತ್ತುಂಡೆ ಮೀನು ಕೈಪೇರ್ ಮೀನು ಮುಳ್ಳು ಮಸ್ತ್ ಉದ್ದ ಮುಳ್ಳು ಹೌದಾದೇ ಮೀನು ಬುದಾರ ಬಾಲೆನ ಬಬ್ಬರೇನ ಅದನ್ನ ಗೊತ್ತಿಸಿ ಬರೆಯ ಇದು ಪೂರ ತೋಡುದು ಮೀನು ಅವು ಗೊತ್ತಿಜಿ ತೋಟದ ಮೀನು ಅಂತ ಓಲ ತಿನ್ಪುಜಿ ನಮ್ಮ ಮುಗುಡು ಸಂತ ಇಜ್ಜಿ ನಮಕ್ ಇಂಚ ಮೀನು ಮಾತ್ರ ನಮ್ಮ ತಿನ್ಪುರ ಬೆತ ಮೀನು ತಿನ್ಪುಜಿ ಅಂಜಲ್ ಮೀನು ಅಂಜಲ್ ತಿನ್ಪೆ ಜಾಸ್ತಿ ಇಜ್ಜಿ ಐಟ ಒಂಜಿ ಫ್ರೈ 2 ಫ್ರೈ ಆತೆ ಅಂಜಲ್ ಮೀನು ಕಾಯ್ತು ತಿನ್ಪ ಅವು ಕಾಯ್ಪೊಡು ಅವು ಸ್ಕ್ವೇರ್ ರೌಂಡ್ ಕಟ್ ಮಾಡ್ಕೊಡು ಅವು ಮಸ್ತ್ ಸೋಕು ಮೀನು ಸಜ್ಜಿಗೆ ಬರ್ತಾಯ್ಕೊಡು ಕಜಿಪ್ಪು ಚಪ್ಪೆ ಮೀನು ತೋಡ್ದು ಮೀನು ಎಡ್ಡೆ ಅಪ್ಪುಜಿ ಬೇ ಇಜ್ಜಿನ ತಿಮ್ಮಿಂಗಲ ತಿನ್ಪುಜಿರತ್ತ ಮಾರ ನೀಕು ದಾಯಕ್ಕೆ ಇನ್ನು ಮಾರೆ ಅನ್ನಡ ಅವು ದಾದ ಮೀನು ಪನ್ಪು ಸೇರತ್ತಾರ ಮುಳ್ಳುದ ಕ್ರಾಸ್ ಮೂರ್ನ ಶೋಭಾ ಅಲೆ ಗೊತ್ತು ಮೀನ್ದ ಶೋಭಾ ಕ್ರಾಸ್ ಮೀನು ಮನ್ಪೇರತ್ತ ಅವು ದಾದ ಪುದರೈತ ಮುಳ್ಳುದ ಮೀನು ಮಸ್ತ್ ಮುಳ್ಳು ಮಲ್ಲ ಮೀನು ಗೊತ್ತಣ್ಣ ಅವದ್ದ ಕೈಪೆರ ಎಡ್ಡೆ ಬಾಲೆ ಮೀನು ಬಂದಿಲ್ಲ ಕೊಂಡಿಂಗು ಕರ್ಲಿ ಎಸ್ ಕರ್ಲಿ ತೇಡೆ ತಿನ್ಪೆ ಕರ್ಲಿ ಬನ್ಯಾನ್ ಕರ್ಲಿ ಮೀನು ತಿನ್ಪೆ ಅವು ಕ್ರಾಸ್ ಮಂತ್ ಕಾಯಿ ಪೊಡು ಮಾರೆ ಮುಳ್ಳು ಮಾತ ದೊಂಡೆ ಎತ್ತಿಕೊಂಡು ಕಾಯಿ ಪೊಡು ಕ್ರಾಸ್ ಮುರಿದು ತೇಡದ ಮಂಡೆ ತಿಕ್ಕೊಡು ಫೇವ್ರೇಟ್ ಎನ್ನ ಆಯ್ತ ತಿತ್ತಿ ಬೋಡು ತೇಡದ ಮಂಡೆ ಬೋಡಿ ಹೊರಪೋದ್ಯಾನ ಪುಷ್ಪಕನ ಮೀನ್ದ ಅಂಗಡಿ ಅಂತ ತೇಡದ ಮಂಡೆ ಕನಪೇನಿ ಮಲ್ಲ ಮಂಡೆ ಕನಪೆ ತಾಜೆತ್ತು ಕೊರ್ಪೇರು ತಾಜೆತ್ತು ಶೋಕಾಪುಂಡವು ಮುಗುಡು ಮರಿ ಮುಗುಡು ಮೊಡೆಂಜಿ ಪುರಿಯೋಲು ಬಾಲೆ ಮೀನು ಕಿಜನ್ ಮೊರಂಟೆ ಇದು ಪೂರ ತೋಡುದ ಮೀನು ಕೆಸರಡು ಜಾಸ್ತಿ ನೀರಿನ ಮೊರಂಟೆ ಸರಿಯಾ ಅನ್ಬೋಪುಡಿ ಅನಿತಾ ಮೀನು ಬೋಡ ಮೊರಂಟೆ ಇದ್ನಂದು ಅಜ್ಜಿ ಮೊರಂಟೆ ಒಯ್ಕೆ ಬಂದ್ಪುನ ಕೊರಂಟೆ ಇಂಕ್ ಬಂದ್ಪುನ ಹಿಂಗೆ ಗೊತ್ತಾ ಮೊರಂಟೆ ದಾದಿ ಕಪ್ಪೆವು ಹಲೋ ಹಾಂ ಮೀನ್ದಯ್ಯೇ
కర్లియా క్రాస్ క్రాస్ పడుపున మొరంటే ఉండే మొరంటే మీరు పంపిరు రైకేంది మొరంటే ಮೊರಂಟದ ತಿಂಪೇರೆ ಯಾರೇ ಗೊತ್ತು ಸುರ್ಮೈ ಬಂಡದ ಜೊತೆಗೆ ಸುರುಳಿಗಡ್ಡೆಯ ಅಂಜಲ್ ಮಂಡೇರ್ನ ಅಂಜಲ್ಗೆ ಸುರುಳಿಗಡ್ಡೆ ಸುರ್ಮೈ ಬಂದ್ಪುಜೇರು ಅತ್ತೆ ಅಂಜಲ್ಗೆ ಸುರ್ಮೈ ಬಂದ್ಪುಜೇರು ಅಕ್ಕ ಇಟ್ಟೆದ ಮೀನು ತಿಂದಿದೆ ಸುರ್ಮೈ ಪಂಡ ಅಂಜಲ ಅಂಜಲ ಅತ್ತಿಗೆ ಬಂಡೇರ ಅಂಜಲ್ ಆರನ ಲೈವ್ ಚೊರೆಗಟ್ಟನೆಕ್ ಇದ ಚೊರೆಗಟ್ರು ಮೀಂದ ಈ ಅಂಜ ಒಂಜಿ ಮಂಡೆ ಸರಿಜು ಮರ್ವಾಯಿ ನಳಿನಿ ಉಪ್ಪು ಬೇರು ಅಂಚೆನೆ ಫೋನ್ ಪಾತಿರ್ನು ಬ್ಲಾಗ್ ಲೈವ್ ಅತ್ತಿಗೆ ಓಕೆ ಮೊರಂಟೆ ಬಂದ ಅದು ಓದ್ತಾರೆ ಇದೆ ಲೈವ್ ಮುಲ್ಚಾರ ಹೆಂಗಲ್ಲ ಮೀಂದ ಮನ ಮೀನ್ ಮಾರ್ರೆ ಪೋಪು ನಾನು ಐಕೆ ಮ್ಯಾಲೇಜ್ ಅದಕ್ಕೆ ನನ್ನ ಪೋಪುನ್ ಆಂಡೆ ದಾದೆ ಕಾಜಿಪ್ಪು ಓ ಎಂಕ್ಲೆಗ್ ತುರೆಲ್ಲ ತಗೋಸಲ್ಲ ರಾತಿಗೆ ಸರಿ ಮಧ್ಯಾಹ್ನ ಮಾತ್ರ ಮನಸ್ಸು ಕೊಂಚ ಹಪ್ಪಳ ಕಾಯ್ತೆ ಅವು ಹಾಂ ಪಂಚ ಬೈ ಹಾಂ ಅದಕ್ಕೆ ಅತ್ತಿಗೆ ನಾ ಕಾಲ್ ಮಾಡಿ ಅದು ಓದಿತ್ತೇನೆ ಬೀಚ್ ಕಟ್ಟನೆಕ್ ಮರ್ವೈ ಗೊತ್ತು ನಿಂಗೆ ಅಂದ್ಗೆ ಸುರ್ಮೈ ಬಂಡ ಅಂಜಲ್ಗೆ ನಳಿನಿ ಹುಟ್ಟು ಬೇರೆ ಅಂಚೆನೆ ಫೋನ್ ಪಾತಿರ ಬ್ಲಾಗ್ ಏರಾಂಡೆಲ್ಲ ಕೇಳಿ ಮರಂಟೆ ಅರೆ ಗೊತ್ತಿಜ್ಜಿಗೆ ಮರಂಟೆ ಬಂಡ ದಾದ ಬಂಡ ದೀರ್ ಬಂಡದೆ ಗೊತ್ತು ತೋಡು ಮೀನು ಮಾರಮ್ಮ ಗೊತ್ತಿಜ್ಜಿ ಅಕ್ಕ ಮರ್ಮಲ್ ಮೀನು ಮರ್ಮಲ್ ಇಜ್ಜಿ ಮದಿಮಾಲುಂಡು ವನಿತಾ ಉಪ್ಪು ನೀರು ಮೀನತ್ತು ಮಾರ ಮೊರಂಟೆ ಇಲ್ಲೇ ಮೀನು ಅಮ್ಮ ಗೊತ್ತಿಜ್ಜಿ ಹೊಸದ ಬನ್ಯ ಯಾನೊಂಜಿ ಪಂದು ದಾದ ಉಂಡು ಮರ್ಮಲ್ ಮೀನ್ ವನಿತಾ ಓ ಪೊಂಜವೇ ದಾದಯ್ಯ ಹೆಂಗ್ ಗೊತ್ತಿಜ್ಜಂದಿನ ಮೀನುಂಡ ಬೊಕ್ಕ ದಾದ ಮೊರಂಟೆ ಪಂಡ ತುರೇಕ್ ಬಸಳೆ ಪಾಡ್ಲೆ ತುರೇಕ್ ತೊಗೊಸಲೇ ಬಾರ್ದೆ ಅನ್ನನ್ನಗು ಮರ್ಲುಗೆ ಎನ್ನ ಇಜ್ಜೇರು ಇನ್ನು ಅಂದು ಇಜ್ಜೇರು ಓಯ್ ವನಿತಾ ಬುಕ್ಕದಾದ ಅನ್ನಿಜ್ಜೇರಿಗೆ ದೀಪು ಇಜ್ಜೆ ದೀಪ ತರಬ್ದಾರ ಮುಂದೆ ಮೊರಂಟೆ ಅಲಿದಕ್ಕ ಕೇಳಿ ಅಲ್ಲಿ ಬರ್ಚ ಮೊರಂಟೆ ಇಂಕ ಬರ್ಚೀರ್ನ ಮೊರಂಟೆ ನಿಗಲು ಬಂಜಿಗೆ ಒನಸು ಮಲ್ಪರೆ ಮೀನ್ ತಿನ್ನೇನಾ ಮೀನಿತ್ರ ಮಾತ್ರ ಒಂಚೂರು ಪೋಪು ನೆಜ್ಜಿ ಹೆಂಗ ಚಪ್ಪೆ ಮಾರೆ ನೀ ಸಾವ ಮರಂಟೆ ಗೊತ್ತಿಜ್ಜರು ಇಜ್ಜಿ ದಾದ ಕೊಲತಾರ ಅವಳ ಅತ್ತಿಗೆಲ್ಲ ಬಂಡೇರಿ ಎಂಕ್ಲ ಗೊತ್ತಿಜ್ಜಿ ಇಂದು ಮಂಡ್ಯಾಕಲ್ಲ ಮೊರಂಟೆ ಅಂದು ಮೊರಂಟೆ ಎಂಕ್ಲೆ ಗೊತ್ತಿಜ್ಜಿ ದಾದ ಅಂದು ಏರು ಪೋಸಕ ದಾಯಿಗ್
NBR. Hi sis, like done. Happy Sankranti sis. Same to you. ಎಂಕಲು ತೋಡ್ದ ಬರಿಟೇಪುನು ಅಂದ ಎಂಚಿದಕ್ಕ ಮೊರಂಟೆ ಬಿಡ್ಲಿ ಮೊರಂಟೇನು ಮೊರಂಟೆ ಪನ್ಪುನು ಗಾಯನು ಗುಡ್ ನೈಸ್ ಗುಡ್ ಥ್ಯಾಂಕ್ ಯು NBR ರಂಜು ಹಲೋ ವೆರಿ ಬಟ್ ಮೆಸೇಜ್ సూపర్ థ్యాంక్ యూ ఛానల్ ఉందా సూపర్ సూపర్ థ్యాంక్ యూ NBR ఛానల్ ఉంటా వెరీ నైస్ థ్యాంక్ యూ గేమ్ ఓవర్ ಕಡಲು పోదు ಮೊರಂಟೆ ಸೂಪರ್ ಇದೇ ಸಿಸ್ ನೀವು ನೋಡಿಲ್ವಾ ನಾನು ನಿಮಗೆ ಬ್ಲೂ ಇಲ್ಲಲ್ಲ ನಂಗೆ ಹೊಸತು ಬಂದದ ನೀವು ಹೌದಾ ಹೊಸ ಜಾಯ್ನಾ ಇಷ್ಟು ಲೈವಲ್ಲಿ ನೋಡಿಲ್ವಾ ನೀವು ನನ್ನ NBR ನೋಡಿದೆನಾ ಇನ್ನು ಬಂದ ಸಾಡು ಓಕೆ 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 ಬಾಯ್ ನಿದ್ರೆ ಬರ್ಕೊಂಡು ಓಕೆ ಜಪ್ಪಿಯಾ ಇಲ್ಲ ಕಮೆಂಟ್ಸ್ ಆಗಿದ್ದೀನಿ ನಿಮಗೆ ಆಯಿತಾ ಗುಡ್ ನೈಟ್ ಪುಂಜವೇ ಗುಡ್ ನೈಟ್ ಹೌದಾ ಅಲ್ಲಿ ನಮ್ಮ ಹೌದಾ ನಾನು ನೋಡಿದ್ದೆ NBR ನಾನು ನಿಮ್ಮ ಚಾನಲ್ಗೆ ಬಂದಿದ್ದೇನಾ ನೋಡಿದ್ರೆ ಗೊತ್ತಾಗ್ತದೆ ಆಯಿತಾ ಸೂಪರ್ ಥ್ಯಾಂಕ್ ಯು NBR ಅವರೇ ರಂಜು ಸಪೋರ್ಟ್ ಇನ್ನೊಂದ್ಸರಿ ಕಮೆಂಟ್ ಹಾಕಿ ಆಯಿತಾ ನಾನು ನಿಮ್ಮ ಚಾನಲ್ಗೆ ಜಾಯಿನ್ ಆಗ್ತೇನೆ ಆಗಿರ್ಬೋದು ನಾನು ಇಲ್ವಾ ಹೌದಾ ನೀವು ನಂದು ಇನ್ನೊಂದ್ಸರಿ ಕಮೆಂಟ್ ಹಾಕಿ ಆಯಿತಾ ನಾನು ಚಾನಲ್ಗೆ ಜಾಯಿನ್ ಆಗ್ತೇನೆ ನಿಮ್ದು ಆಯಿತಾ ಸಬ್ ಮಾಡಿ ನಾನು ಕೂಡ ಸಬ್ ಮಾಡ್ತೇನೆ ಬರೀ ಲೈವಲ್ಲಿ ನೋಡಿದ್ದೀರಾ ಹೌದಾ ಲೈವಿಗೆ ಬಂದಿದ್ದೇನಾ ಎಂತ ಅಂತ ಗೊತ್ತಾಗೋದಿಲ್ಲ ಮಾರಾಯರ ನನಗೆ ಕಮೆಂಟ್ ಆಗಿದ್ದೀರಾ ನೀವು ನನಗೆ ಹೌದಾ ನೀವು ಲೈವಿಗೆ ಮಾತ್ರ ಫಸ್ಟ್ ಬರುದಾ ಅಂತಲ್ಲ ನಂದು ಕಾಪಿಗೆ ಇಲ್ಲಿ ಇನ್ನು ಊಟ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು NBR ರಂಜು ವಾಟ್ ಹ್ಯಾಪನ್ ಯಾ ಗೋಸ್ಟ್ ఏ రియానా ఎక్కడ బయలుదేరితే మీంద చొర ఎత్తున్నట్టే మీనుಗೆ ಮೇರ್ನ ತೂತೆಯ ಮಂಜಲ್ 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 ನಿಮ್ದು ಎಲ್ಲೋ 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 ಉಂಟಲ್ಲ ನೋಡಿದ್ದೇನೆ ನಾನು ಇದು ಸರ್ಕಲ್ ಉಂಟಲ್ಲ ಎಲ್ಲೋ ಕಲರ್ ಇದು NBR ನೋಡಿದ್ದೇನೆ ಹೌದು ನೋಡಿರ್ಬೇಕು ನೋಡಿದ್ದೇನೆ ಮಂಜಲ್ ಮಾದಪ್ಪೆ ಏರಿಯಾ ಮಂಜಲ್ ಮಾದಪ್ಪೆ ಬತ್ತೇವು ಹ್ಯಾಕರ್ ಬತ್ತೆ ರಂಜುಗೆಡ್ಡೆ ಬುದಾರವ ಹ್ಯಾಕರ್ ಶೋಭಾ ನನ್ನ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮನ್ಪೋ ಮಾರೆ ಅಲ್ಲಿಗೆ ಗೊತ್ತಿಜ್ಜತ ಏ ಶೋಭಾ ಹ್ಯಾಶ್ಟ್ಯಾಗ್ ಪಾಡು ಜತ ಬತ್ತೈನ್ ఏ శోభా ఈ షార్ట్ వీడియో పాడు అత అయితే హ్యాష్ట్యాగ్ పాడు జన మెత్తడు లింక్ తోచిన హ్యాష్ట్యాగ్ ಬರ್ಪುಜಿ ವೈರಲ್ ವೈಟಿ ಸ್ಟುಡಿಯೋ ಯೂಟ್ಯೂಬ್ ಶಾರ್ಟ್ ವಿಡಿಯೋ ಬಂದು ಬರೆಪುಜತ ಖಾಲಿ ಬುದರಬಾರ್ದು ಬಿಡ್ಬತ್ತ ವೈಟಿ ಸ್ಟುಡಿಯೋ ಡೌನ್ಲೋಡ್ ಶೋಭಾ ಏರ್ ಬಂಡ ಶೋಭಾ ಕೋಟ್ಯಾರ ಈ ಥರ ಪಾತಿರ್ ಜರ ಅಕ್ಕ ಬಂಡದು ಆಲೆ నైస్ సూపర్ గుడ్ NBR ಥ್ಯಾಂಕ್ ಯು ఒక్కడే మారే ఛానల్ మాత బుడ్చి
ಗಿಫ್ಟ್ ವೇರಿ ಯಾನು ಹಿರೇಗ ಮಾತ್ರ ಸಪೋರ್ಟ್ ಮಾಡ್ತೀನಿ ಎಂಕು ಜೋಕುಲ್ಲ ಸ್ಕೂಲ್ಡು ಕಿರಿಕಿರಿ ಯಾವು ಹೌದಾ ಇದೆಯಾ ಪಾಪ ಸೋಬ ಕೋಟ್ಯಾರಿಗೆ ದಾನೆ ಬರ್ಚಿ ಓಕೆ ಅನ್ನ ಎಂಕುಲು ಕೇನುಜ ಸಪೋರ್ಟ್ ಮಲ್ಪಲೆ ಎಂದೋಕೆ ಅಯ್ಯಪ್ಪ ಕಡೆ ಬರ್ಪುನಿಯ ನೋ ನೀಡ್ ಹಾಯ್ ಉಮಿಲಿ పులియా మరి ముసుగు నేను చెప్తాను నీకు పులిండా అంతే ఒక ముసుగు దాని అని చాపిని నో నీడ్ ఎస్ ఓకే ఇంకొకే ఎస్ ఇక దాదయ్యా నీకు దాదా చొర దాదా शोभा निन्ने वीडियो इंक तू तिक्कु जी आई एम नॉट ब्लॉगर इमू इम्रान हाय शोभन वीडियो तिक्कु जी गे पाडदल्ली याल यान तू ये हौदाने हाय इम्रान ದಾದೊಂದು ಮುತ್ತಿಜ್ಜಿಗೆ ಇದು ಗಂಗಸರೆಲ್ಲ ಕೊಂಡು ಮಾರ ಚಿತ್ರಬಿಳಿ ಮೇವತ್ತೆ ಏ ರಂಜು ನಿಮ್ಮೇ ರಂಜು ಬರಂದ್ಲಕ್ಕ ಮನ್ಪಿ ಪೂರ ಯಾಕರ್ ಮನ್ಪತ್ತ ಅಯ್ಯೋ ಸಂದೆ ಪೋಯ ಬೊಚ್ಚಾಯ್ ಅಂದು ಶೋಭಾ ಸೂಪರ್ ಓನ್ಲಿ ಕುಡ್ಲ ಬಿಲ್ವಾಸ್ ఏ రజ్జు అವೆందులే నుంచి తెప్పియా ఆపడా నీకు బరంలాక మనిపోయాను 5 మంతనలో బరిపే ఆయన నించినే సావు అలమ్ములు యోగీష్ మాత్ర నరక్క పాతిర్ని లాస్ట్ ఆయన ఆంటీరే నమ్మినా సోఫా 5 మంత్ టైం అంటూ కొరియారు आय बक्क पेदमे मेसेज आहे ना नरकदे आय मंत नला बर्पे आये इथे मरपे टाइम अटकोर्पुन ಗೊತ್ತನಾ ಟೈಮ್ ಅಟ್ಕೊಡ್ದು ಅಂತ ಕೂಡ ಅರ್ಪಿ ಕೂಡ ಟೈಮ್ ಮಾಡಿ ಯಾನ್ ವರ ರಿಪೋರ್ಟ್ ಬಂದೆ ಕೆಲವರು ರಿಪೋರ್ಟ್ ಬಂದೆ ಸಾವು ಎಂಚಿನ ಮೆಸೇಜ್ ನರಕ ವರ ಪಂಡ ಅರ್ಥ ಹೊಡಕ್లేదు పెద్దప్ప అత్తేరు దాదాపు పని పేరు ఐకే అంత రిపోర్ట్ మంత్ ಬಿಡ್ತಾಗ್లేదు ಯೋಗೀಶ್ ಕೂಡ ಬರ್ತೀನಿ ಹಾಲು 5 ಮಂತಲ್ಲ ಆಯ್ ಕೂಡ ಬರ್ತಿಲ್ಲ ಕೊಂಡು ಅದತ್ತು ಆಂಟಿ ಐ ಲವ್ ಯು ಆಂಟಿಗೆ వాళ్ళు కూడా ಬ್ಲಾಕ್ ಮಾಡ್ತಿನ್ನ ಪರ್ಮನೆಂಟ್ಲಿ ಬ್ಲಾಕ್ ಇಡು ಆಯ್ತು ಎಲ್ಲ ಕೂಡ ಮಂತಲ್ಲ ಟೈಮ್ ಅಟ್ಕೊಪ್ಪಾರು 300 ಸೆಕೆಂಡ್ ಟೈಮ್ ಅಟ್ಕೊన్నారు ಬ್ಲಾಕ್ ಮಾಡ್ತಿನ್ನ ಅತ್ತೆಯ ಶೋಭಾ ರಡ್ಡು ಸರ್ದ ಇಂಚ ಬರ್ಪುಣಿಯಾ ಅವ್ರು ರಡ್ಡು ಸರಿ ಇಂಚ ಬರ್ಪುನಿ
అయితే ఒక ఇంచిన కర్మనా ಟೈಮ್ ಔಟ್ ಅಟ್ ಬ್ಲಾಕ್ ಮಲ್ಪಲೆ ಈರ್ 1 hour ಆಫ್ ದಿಸ್ ಚಾನಲ್ ಕೆಲವೇರ್ನ ಒಂದು ಮಂದೆ ಯಾನ ಇಂಚಿನ ರಿಪೋರ್ಟ್ ಮಂದೆ ಮಾತ್ರ ಕೆಲವೇರು ಅಕ್ಲೆ ಬರ್ಪುಜೇರು ಬಕ್ಕಾಕು ರಿಪೋರ್ಟ್ ಮಂತನ ಅವು ದಾದನ ಅಕ್ಲ ಸ್ಪ್ಯಾಮರ್ ಬಂದದ್ದು ಬರ್ಪುಂಡು ಗೊತ್ತನ ಕೇನ್ವೇರು ಕ್ವಶನ್ ಐಕ್ ಪೂರ ಸ್ಕ್ಯಾಮರ್ ಬಂತಾನೆ ಪೆದಂ ಪಾತಿರ್ನ್ಯಾ ಬ್ಲಾಕ್ ಮಲ್ಪುರ್ ಚಕ್ಕ ದಾಯಿಗ್ ಬ್ಲಾಕ್ ಮಂಬರಲ್ಯಾ ಇಟ್ಟು ಬಿತ್ತು ಮಸ್ತುಮಾ ಓಲೋ ಮಾಡಕದ ದಾಯಿಗ್ ಇದು ಗಂಗಸರಲ್ಲಕ್ಕ ಹಾಳಾತನಾ ಈರೇತ ಪನ್ನಿ ಮಲ್ಪರೆ ಬಲ್ಲಿಂದು ದಾಯಿಗೆ ಬ್ಲಾಕ್ ಮಂಪರೆ ಅಂದಿಗೆ ರಂಜು ದಾದ ಗೊತ್ತನ ಬ್ಲಾಕ್ ಮಂಪರೆ ಬಲ್ಲಿಗೆತ ಅವು ನಮಕ್ ಪ್ರಾಬ್ಲಮ್ ಆಗ್ತದೆ ನಲ್ಲಿಗೆ ಕೆಲವು ನೆಟ್ಟಿಯಾನು ಯೂಟ್ಯೂಬ್ ತೂಪೈತ ಅಕ್ಕ ಬ್ಲಾಕ್ ಮಂಪರೆ ಟೈಮ್ ಔಟ್ಲ ಬೊಕ್ಕ ರಿಪೋರ್ಟ್ ಮಂತ್ಲನ್ ಬರತ್ತೆ ರೇಟ್ ಐಕ್ ದಾಯಗ ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಪನ್ನಕ ಹಾಂ ಓ ರಂಜು ದಾಯಗ್ಯ ಬಂಡಿನ ಬ್ಲಾಕ್ ವಿತ್ ರಿಪೋರ್ಟ್ ನೋ ಪ್ರಾಬ್ಲಮ್ ಲೆಕ್ಕ ಜನ ಮಾಡ್ಕೊಂಡು ರಂಜು ದಾಯಿಗ್ಯ ಅಂದ್ ಕೇಂಡಾತ ಅವೇ ಕಾಲ್ ಬನ್ನಿ ರೆಸ್ಪೆಕ್ಟ್ ಕೊರಡು ಬಣ್ಣದು పిచ్చి మా ఇంటి ತೊಟ್ಟಿರಲಿಲ್ಲ ಎಡ್ಡೆಡ್ ಪಾತ್ರೆನೆಲ್ಲ ಹಾಯ್ ಮ್ಯಾಮ್ ಹಾಯ್ एक मिस्टेक आयना शोभा ಒಂಚೂರು ಮಿಸ್ಟೇಕ್ ಆಂಡ ರಂಜು ಮಿಸ್ಟೇಕ್ ಆಂಡ कादर करो उसकी जो तुम्हारे दादया कादर करो उसकी जो तुम्हारे करे दाबन पदार्थ आप जेंगे मुल्पा अनएक्टिव फॉलोअर्स के लिए दादाड ಎನ್ನತ್ಮ ಯಾನ್ ಹತ್ತು ಬಾರ್ಲಿ ಕೋಡೆ ಮುರಾನಿ ಎತ್ತದು ದಾದ ಅಂಡಿತ್ತೆ ರಂಜು ದಾದ ಬಂಡ ದಾದ ಪ್ರಾಬ್ಲಮ್ ಮೇರೆನಾ ದಾದ ಪಂಡ ಅಂದು ಅವಿ ದಾದ ಪಂಡ ಕಡು ದಾಯಿಗ್ಯ ಅಂದ್ ಕೇಂಡತ ಅವೇ ದಾಯಿಗ್ಯ ಅಂದ್ ಕೇಂಡತ ಎರಡಕ್ಕೇಂದು ಎಂಡನ ಅಲ್ಡನ ಆಂಡ ರಂಜು ಇಟ್ಟದ ಎತ್ತು ಮಾತ್ರ ಫಸ್ಟ್ ದಿನ ಬರಂದು ದಯ ಬಂಡ ಬನ್ನಗನೆ ಬ್ಲೂ ಇತ್ತಿನ ಏಪನೆ ಕೊಡ್ತಿನ ಬ್ಲೂ ಅವ ಈಗ ಯಾ
ಹೌದಾದ ಸಿಗ್ಲ ಆರ್ಮೇರ್ ಪನ್ಪುನಡೆಗೆ ದಾಯಗ್ಯ ಅಂದ ಕೇಂಡಾತ ಒಂಚೂರು ಬೇಜಾರ ಅಂಡ್ ಪಂಡ ಆರ್ಮೇರ್ ಪಂಡದು ಅಕ್ಕ ಪಂಡದು ಆರ್ಮೇರ್ ಪಂಡದು ಆಲ್ಮೋಲು ಪೋಂಡಾತ ಅವೇಕ್ ರೆಸ್ಪೆಕ್ಟ್ ಕೋಡ್ ಪನ್ಪುನ ಏಪ್ ದಾಗಿ ದಯ ಬಗ್ಗೆ ಇಂಡನ ಅರಡಕ್ಕೇಂಡ ಆಯೇ ಬೊಯ್ಯ ಗರ್ಲ್ ಆಗುತ್ತಿಜ್ಜಿ ಅವು ಬಾಯ್ ಏರು ಶೋಭಾ ಗರ್ಲ್ ಗೊತ್ತಾಡ ಶೋಭಾ ಕೋಟೆನ್ಯ ಏರಂಗೆ ನೀನು ಶೋಭಂಗೆ ನಾ ಯೋಗೀಶನ್ ಬನ್ನ ಯೋಗೀಶ ಬಾಯ್ ಆಯ್ ಮರಲಿ ಆಯ್ಗೆ ಮಂಡೆ ಸರಿಚ್ಚಿ ఆయన ఏత్ బ్లాక్ మంతున్నదా భూతదలక ಬರ್ಪಿ ನಾಟುನೆ ಪೆತವಿ ಬಾತಿರೇವಕ ಅಂಚಲೆ ಇತ್ತೆ ಒಂತೆ ಕಮ್ಮಿ ತೆಜ್ಜಿ ಜನ ತೂತೋಡು ಬಾ ದೇವರೇ ಈ ಶೋಭಾ ಪಾಪ ಏತ್ ಹಾಕ್ಲೇನು ಬ್ಲಾಕ್ ಮಂದಲು ಏತ್ ಐಡ್ ಮಂದಲು పిన్నిలు పోయారా పోయేది పాప ಅರೆ ಗೊನಸ್ಮನ್ ಪೊಡಿಗೆ ಅರೆ ಬೋರ್ ಆಪುಂಡತ ಅಂಚೆ ಇಲ್ಲಾಡ್ ಬತ್ತು ಮುಲ್ಕುಲ್ ಇರುವಂತೆ ಬರ್ತುಕ್ಲೋ ಒಂದು ಪಾಪ ತೇಳ್ತೊಂದು ಪಾತ ದುಪ್ಪೇರು ಬಕ ಪನ್ಪೆರಾರು ನಿಕುಲ್ದನ ಪೋಯಿರ್ನಾಡೆ ಆನಿ ಏರ್ಡ ಪೋಪಿ ನಿಕುಲು ಪೋಪಿನ ಪನ್ನಗನೆ ಇಂಕ ಮಂಡೆ ಬೆಚ್ಚ ಆಪು ಮನ್ಪೇರು ಸ್ಯಾಟರ್ಡೆ ಡೌಟು ಸಂಡೇ ಬರ್ತಲ್ಲ ಇವಾಗ ಅಂದ ಅಂಚ ಆರು ಪಂಡ ಒಂದು ಬೇಜಾರ್ಲಕ ನಿಕುಲ್ ಪೋಪರು మన ఇంకేరు లేరు అండి శోభా కోటి అండ్ సారీ సిస్టర్ ఇట్స్ ఓకే నో ప్రాబ్లం ఇట్స్ ఓకే నో మెన్షన్ ಆರು ಎಂಗ್ಲು ಪೋಪ ಪಂಡದು ಬೇಜಾರಪ್ಪ ನಿಕ್ಲೆಗ್ ಇಲ್ಲ ಅಂಡ ಇಜ್ಜಿ ಶೋಭಾ ಎಂಕ್ ಅವೇ ಟೆನ್ಷನ್ ಉಳ್ಳಯ್ಯ ಆತಜ್ಜಿ ದೇವರ ಎಂಕಲ ಪ್ರಾಬ್ಲಮ್ ತರೆತ ಮಿತ್ತುಂಡ್ಯ ಒವೆಂದಿ ಪಿನ್ ಮಂಡೆಡು ಒವೆಂದಿ ಎప్పుడు ಇದು ಗೊತ್ತಿಜ್ಜಿ ಎಂಕ್ ಏತ್ ಮಂಡೆ ಟೆನ್ಷನ್ ಪಗಿಲಿಡಿ ಮಂಡೆ ಹಾಳಾಪುಣ ಎಂಕ್ ದಾದ ಮನ್ಪೆರ್ಲ ಅತ್ತು ಊಲ್ ಬಂದಿಜ್ಜಿ ಎಂಗು ಲಕ್ಕೊಡು ಗೊತ್ತು ಮೂಜು ತಿಂಗಳು ಅನ್ಪಡ್ದೆ ಉಂಡು ಸಂಡೇ ಲೈವ್ಗೂ ಎಲ್ಲ ಬರ್ಪುಜೀರು ಈಲ ಇಜ್ಜಾತ ವನಿತಲ ಇಜ್ಜಲ್ ಚಾನಲ್ ಹತ್ತು ಪೊಕ್ಕಡೆ ಶಾರ್ಟ್ ಪಾಡಿಲ್ ಶ್ರವಣ್ ಪೂಜಾರಿ ಹಾಯ್ ಸಂಡೇಯ ವನಿತ ಇಜ್ಜಲಿಗೆ ಶ್ರವಣ್ ಪೂಜಾರಿ ಬರ್ತೀರಾ ಸಂಡೇ ಆಲಿಜ್ಜಲ್ ವನಿತ ಈ ಬ್ಯಾಂಗ್ಳೂರ್ಲರ ಈ ಬತ್ತದ ಅಂದಲ್ಲ ಇವು ಬರ್ಪುನಿ ಬಚ್ಚುಜ ಸಂಡೇ ಓಕೆ ರಜೆ ಮನ್ಪುಗ ಓಟ್ ಫೋರ್ ರಕ್ಷಿತಾ ಎಂಕಲ ಓಟ್ ಪೂರ ರಕ್ಷಿತಾಗೆ ಆ್ಯಂಡ್ 24 ಬೊಕ್ಕ ಇಜ್ಜಿ 24 ಬೊಕ್ಕ ಇಜ್ಜನಾ ಓಕೆ ಓಕೆ ವನಿತಾ ಫಂಕ್ಷನ್ ಮುಗೀತು ಅನ್ನಪ್ಪು ಮಾತ ಓಟು ಪಾಡ್ಲೆ ಬಂದು ಶ್ರವಣ್ ಪೂಜಾರ್ಲ ಬರೋದಿಲ್ಲ ಮುಲ್ಪ ಬಿಗ್ ಬಾಸ್ ಆಗ್ತಿಲ್ಲ ಇವು ನಾಕಲ್ಲ ಅಭಿಮಾನಕ್ಕೆ ಲುಪ್ಪಿರದಯ ಅವು ಶ್ರವಣ್ ಎಂಗಲ್ಲನೆ ಎನ್ನ ಪಲಯ ನಮಗೆ
ಬಿಗ್ ಬಾಸ್ ಬರ್ತದ್ದು ಹೇಗೆ ಅಂತೆ ಕೊರುವಲ್ ದೆತೋ ನೋಡಿ ಈ ಸರ್ತಿ ಸನ್ ದೆನ್ ಶೋಭಾ ಕೋಟ್ಯಾರ್ ಕ್ಯೂಟ್ ಬೇಬಿ ಸಾನು ಕ್ಯೂಟ್ ಬೇಬಿ వాడిని మెసేజ్ ಬಂತೆ ಬಿಗ್ ಬಾಸ್ ರಂತೆ ಮತ್ತೆ ಕೊರಿಯರ್ಲ ಯಾವುದೇ ಸಬ್ ಡನ್ ಥ್ಯಾಂಕ್ ಯು subscriber no Shobha Kotian cute baby ಅನ್ನೋದನ ಗಾಲಿಗೆ ಇಂಚ చెప్పినట ಶೋಭಾ ಇಂಕ ತಿಕ್ಕುಜಿ ಶೋಭನ ಚಾನಲ್ ಪೋಲ ಇತ್ತೆ ಉಳ್ಳಲ್ಲತ್ತ ಶೋಭಾ ಅವೇನೇ ಒತ್ತು ಇತ್ತೆ ತೋಜುನತ್ತ ಅವಕ್ಕೆ ಒತ್ತು ಸೀದಾ ಚಾನಲ್ ಪೋದು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಆಲ್ ಒತ್ತು ಅಲ್ಲಿ ಪೈಟ್ ಶಾರ್ಟು ಪೋದು ತುಲ ಚಾನಲ್ ಎಲ್ಲ ಅಲ್ಲ ಇತ್ತೇನೆ ಇತ್ತೆ ಉಲ್ಲ ಸೊ ಆಯ್ಕೆ ಒತ್ತಲ್ಲ ಚಾನಲ್ಗೆ ಬಾಲ್ಯದ ಪಾರ್ದಲ್ಲ ಗೋ ಟು ಚಾನೆಲ್ ಪೋಲೆ ತೂಲೆ ಮುಲ್ಪ ಎನ್ನ ಇಡಿ ఉండత అవకి ఒత్తు ఆడ శోభ చెరద పుదర్ చేంజ్ అంపియా బాలద పుదర్ బిని పాడు అంత డిఫరెంట్ మంత పాడు ఒక అందు పాడించిన టైటల్ షೋ కూడా పాడు ఒక అవులు అంతే బరేవు యాను ఓలు అయితే ಅತ್ತಿ ಅಕ್ಕ ಈತ್ ಸುಟ್ಟು ಮಲ್ಪರಿಚ್ಚ ದಾದ ಇಲ್ಲದನ ಗ್ರೋ ಮಲ್ಪಲೆ ಲೆಪ್ಪುಲೆ ಅವ ಬರ್ಪೆ ಬಲ ಇಲ್ಲಿ ಸಿಟ್ಟು ಲೆಪ್ಪೆನ್ ಎಗ್ಗರ ಜವನೀರು ಬರ್ಪೇರಿಯಾ ಜೋಗುಲ್ಪುರ ಕೆಲವುಲ್ಲ ಪಾಪ ಒಂಜ ಐನಾಜು ಜನ ಗೊತ್ತದ ఆయన ఫ్రెండ్స్ నగులు ಪೂರ ಬಾಕೆ ನಾಡಿಗೆ ಕೊನ್ನದ್ರ ಚಟ್ಟಗೆ ಜೋಕ್ಲೆಲ್ಲ ಬಲ ಟ್ರಿಪ್ ಮಾತ್ರ ಸೀದ ಇಲ್ಲಗೆ ಬಲ ಪೂರ ಸಟ್ಟ ಬದ್ದಿ ನಾನು ಈ ಆ್ಯಪ್ ಬರ್ರೆ ಈತ್ ಮುಟ್ಟಲ್ಲ ವನಿತಾ ಅಂಡ ದೂರಲ್ಲ ಮಾರ ಈತ್ ಮುಟ್ಟಲ್ಲ ಬಡ್ಡೋಲ నీకు పొలలి మాత్ర ముట్టానా శోభా పొలాలి రాజరాజ ముట్టానా ఏప్రిల్ జాతర ఉండదా ಇನ್ನು ಮನಸ್ಸಂಡ ಏರ್ನ ಎನ್ನ ಶೋಭನನ ಒಂದು ದಿನ ಬರ್ತಾರೆ ಏಪ್ಪ ಜಾತ್ರೆ ಬರ್ಪ ಹೆಂಗಳು ಪೊಲಲ್ದ ಏಪ್ರಿಲ್ ಉಂಡತ ಅದೇ ಕೊಟ್ಟೇಳುದಿಲ್ಲ ಅಲ್ಲ
ಅಲ್ಲ ಹೌದೇ ಶೋಭನ ಅತ್ತು ಯಾನ್ ಮಲ್ಪುಜಿಯ ಒನಸಿಜ್ಜಿ ಯಾನ ಪರಿಯತ ಇಂಕ ದಾಲ ಬರ್ಚಿ ಇಂಕ ಬಫೆರಿಂಗ ಶೋಭಾ ಮಲ್ತೆ ತುಯ್ಯನಾ ಥ್ಯಾಂಕ್ ಯು ಓಕೆ ಹಾಂ ಕವಿ ಕೋಡೆ ಬತ್ತಿತ್ತಲ್ಲ ಕೋಡೆ ಬತ್ತದು ಪಾತಿರ್ದು ಮತ್ತೆ ಪೊಯ್ನಾಲ್ ಸುತ್ತಿಜ್ಜಿ ಬಿಸಿಯಾ ಪಾಪ ಮಸ್ತ್ ವಿಡಿಯೋ ಪಾಡು ಮಸ್ತ್ ವಿಡಿಯೋ ಪಾಡು ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಬಂಗಾರದ ಕಾಯಿನ್ ಬರ್ತದೆ ಸೂಪರ್ ಚಾಟ್ ಆನಾಗ ಸೂಪರ್ ಚಾಟ್ ಮನ್ಪ್ಲೆ ಅವರಂಜು ಶೋಭಾ ವನಿತಪುರ ಅವ ಜಾಯಿನ್ ಆಲೆ ಇಂಕ ಒಂಜರ ಮಾನಿಟೈಸ್ ಆಯ್ಬೊಕ್ಕ ಮೆಂಬರ್ ಆಪೆರತ ಜಾಯಿನ್ ಆಲೆ ಬೇಗ ಮಾತ ಜಾಯಿನ್ ಆಲೆ ಅವ ಡಾಲರ್ ಆಪುನೆ ಇಂಕ ದಾದದು ಅಂಚಿಂಚು ಮಸ್ತ್ ಆಯಾಸ ದಾದ ಕಾಂಪಿಟೇಷನಾ ಕಾಂಪಿಟೇಷನಾ అబ్బా మరక సంకట అప్పుడు మరి కాలిబన్ చేత పరుపుని ఓకే ഞാൻ മനസ്സ് മൽപ്പ ഓക്കെ വനിത മനസ്സ് മൽപ്പ ಬರ್ಚಿ ಬರ್ಚಿ बिल्कुल उनको बोनस नंबर है दाल इतना मध्याह्न मात्र ओके सूपर चट मल्प मंट जावड इत्तापजी फस्ट फस्ट मांटेज आवड अंदिया शोभा गुड नैट मल्प मल्प ಎಂಚಾಂಡ್ಲ ಮಂತದ್ದು ಲೈವ್ ಬತ್ತದು ಆಫ್ ಮಾನ ದಾದನ ಗೊತ್ತು ಜವು కుండద అవిటి కైకి ఇత్తన మాంటేజ్ ప్రాబ్లమ్ అప్పటికే అವು ಸ್ಟ್ರೈಕ್ పోవందే మాంటేజ్ ఆపుజు ಸ್ಟ್ರೈಕ್ పోడు ಮಾಂಟೇಜ್ ಆಪು ಹೆಂಗ್ ಮುರಣಿ ಆತು ಮಾಂಟೇಜ್ ಯಾನು ಸ್ಟ್ರಿಕ್ ಮಂತೇನೆ ಅಡೆ ಮುಟ್ಟ ಬರ್ತಿತ್ತನು ಸ್ಟ್ರೈಕ್ ಆತನ ಅದ ಅವು ಒಂದಾತನು ಎಲ್ಲ ಬೇಗ ಲಕ್ಕಿ ದಾದ ದಾಯ್ಗ್ಯಾ ದಾನೆ ಶುಕ್ರವಾರ ಅಂದ ಪೂಜಾ ರಂಡ ಮೆನ್ಪು ದೇವಡ ಒಂದು ನಟ್ಟು ಯಾ ನಟ್ಟು ಜಿ ಅವ್ನು ದೇವರ ಕೈ ಮಿಗಿಲು ಬಿಡ್ತೆ ಓಕೆ ಈತ ಇನಿಕಲ್ ನಟ್ಟು ದಾದಾಡು ಕುರಿಯರಾ
ಮಗ ಜೀವಾಗ ನಂಟಾರ ಬಲ್ಲಿ ಎಂಕ್ಲೇ ಬೋಡು ನಟ್ಟೋಡು ಕಾಸು ಬೋಡು ಬೇಲೆ ಬೋಡು ಇಲ್ಲು ಬೋಡು ಅಮ್ಮನ ಓಡಂದು ಫಸ್ಟ್ ಹಾಫ್ ಮನ ಮನ್ಪೆ ಬೊಕ್ಕ ಫುಲ್ ಮನ ಮನ್ಪೆ ಐಡ್ದು ಸ್ಟ್ರೈಕ್ ಪೋಡತ್ತ ರಂಜು ಸ್ಟ್ರೈಕ್ ಪೋಡತ್ತ పాత పోయింది ఆయన గుర్తు శోభల పోయింది ఆలోచి లోన్ అంటారు కదా ಬೇಗದ ಎಲ್ಲಕ್ಕೂ ನನ್ನ 3 ದಿನ ಬೈಬಾರೆ ಬೋರ್ಚಿ ಬಾಯ್ ಗುಡ್ ನೈಟ್ ಅವು ಆಟೋಮೆಟಿಕ್ ಅಲ್ಲ ಒಂಜಿ ಏರು ಹೌದಾ ಅಜ್ಜಿ ಏರಿಯಾ ಏರು ಒನಸು ಮಾತಾಡುಗುಳಿ ಅವೇ ನಿದ್ರೆ ಬರ್ಪುಜ್ಜಿಗೆ ಕುಲೋ ನಿದ್ರೆ ಬನ್ನ ಬೊಜ್ಜೆ ಕುರುಂದು